ಇನಿ ಕಾಂಡ 10 ಗಂಟೆಗೆ ಶುರುವಾದ ಇತ್ತೆ ಮುಟ್ಟ ಬಾರಿ ಪೊರ್ಲುಡು ನಡತಡು ಬಾರಿ ಖುಷಿ ಅಂಡು ಜನಕ್ಕುಲ್ನ ಮೋಡ್ನಿಡ್ಲ ಮಸ್ತ್ ತೆಲಿಕೆ ಉಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿಜವಾದ ನಮ್ಮ ಮಸ್ತ್ ಜನ ಮುಕ್ಳು ಮಸ್ತ್ ಜನ ನೆಕ್ಕೆ ಪಿರವಡು ಬಾರಿ ಕೆಲಸ ಮಲ್ದೇರು ಆಗ್ಲೇ ಪೂರ ಇನಿ ಒಂಜಿ ಮನಸ್ಸಿಗೆ ಖುಷಿಯಾವು ಸಂತೋಷ ಅಂದ ಬಾರಿ ಪೊರ್ಲುಡೆಂಗ್ಲ ಕಾರ್ಯಕ್ರಮ ಅನ್ಬಂಡದು ಅಂಚನೆ ಈತ ಕಡೆಕಾದ ಸಭಾ ಕಾರ್ಯಕ್ರಮ ಏರ್ ಮಾತ ಗೆಂದಿದ್ದೇರ ಅಗ್ಲಿಗೆ ಅಗ್ಲ ಪ್ರಶಸ್ತಿನ ಕೊರ್ಪಣ ಅಂಚಿತ್ತಿನ ಕಾರ್ಯಕ್ರಮ ನಡಪರುಂಡು ಇತ್ತ ವೇದಿಕೆ ನಮ್ಮ ಗಣ್ಯಾತಿ ಗಣ್ಯ ಜನಕುಲು ಪೂರ ಆಸೀನರಾತೇರಿ ಆಯ್ತು ಈತ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದಿನಾರು ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಮಾತೇರಿನ ನಮ್ಮ ಮಾರ್ಗದರ್ಶಕರು ಹಿರಿಯರು ಸಮಾಜದ ಒಂಜಿ ಗಣ್ಯ ವ್ಯಕ್ತಿ ಆಯ್ನ ಎಂಗ್ಲ ಎ ಸದಾನಂದ ಶೆಟ್ಟಿನ ನಮ್ಮ ಮಾತೇರಿನ ಪರವಾದ ಇಂಜಿನಿಯರ್ ದೇಡಿ ಅನಾರಿಗೆ ಸ್ವಾಗತ ಕೊರೊಂದುಲ್ಲ ಪ್ರಸಾದ್ ರೈಕುಲ್ ಕಲ್ಲಿಮಾರು ಜಗನ್ನೆ ಮಾತೆಲ್ಲ ಎದುರು ಬರೋಡು ವಿನಂತಿ ಮಲ್ತೊಂದುಲ್ಲ ಪ್ರಸಾದ್ ರೈಕುಲ್ ಅರೆಗೆ ಶಾಲು ಪಾಡ್ದ ಅರೆನೊಂಜಿ ಸ್ವಾಗತ ಮಾಡೋದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಕುಡೋರಿ ನಮ್ಮ ಮಲ್ಲ ಬಿನ್ನೆ ಪೊಲೀಸ್ ಅಧಿಕಾರಿಯಾದ ಇನಿ ಪುಗಾರ್ತದ ಪುದರ್ನ ಪಡೆಯೊಂದು ನಮ್ಮ ಮುರಾನಿ ಒಂಜಿ ಭಾರಿ ಶೋಕದ ಬಂಟರಿಗೆ ಒಂಜಿ ಸಂದೇಶ ಎಲ್ಲ ಕೊಡ್ತೇವೆ ನಮ್ಮ ದಿನಕರ್ ಶೆಟ್ರು ಆರ್ಲ ಬಜರ್ ಆರೆಲ್ಲ ಯಾನ್ ದಿಂಜೇದೇವಿ ಸ್ವಾಗತ ಮಲ್ತೊಂದಿಲ್ಲ ಆರೆ ಎಂಗ್ಲ ಜಗನ್ನಾಥ್ ಶೆಟ್ರು ಜಗದೀಶ್ ಶೆಟ್ರು ಅಡ್ಡಿಯಾರು ಶಾಲು ಪಾಡ್ದು ಸ್ವಾಗತ ಮಾಡಿ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಕುಡರಿ ಎಂಗ್ಲ ಟ್ರಸ್ಟ್ ಅಧ್ಯಕ್ಷರ ಕಡೆ ಯಾನ್ ಕಾಂಡೆ ಬನ್ನಲೆಕ್ಕನೆ ಎಂಗ್ಲ ಟ್ರಸ್ಟ್ ಗೊಂಜಿ ಆನೆ ಬಲ ಬೈದಿಂಡು ಅಂಚಿತ್ತಿನ ಗುರ್ಮೆ ಸುರೇಶ್ ಶೆಟ್ರು ಆರು ಉಲ್ಲೇರು ಬಂದಾಂಡ ಇನ್ನು ಮಾತ್ರೆಗಳೊಂಜಿ ಬಾರಿ ಖುಷಿ ಪಾಪ ಕಾಂಡೆಲ್ಲ ಇನ್ನು ಬಯ್ಯ ಮುಟ್ಟ ಉಲ್ಲೇರು ಆರೆಲ್ಲ ನಿಮ್ಗೆ ಮಾತ್ರೆನ ಪರವಾದ ಇಂಜಿನ ದೇಡು ಸ್ವಾಗತ ಕೊರೊಂದಿಲ್ಲ ಆರಿಗೆ ರತನ್ ಶೆಟ್ರು ಬರ್ತದೆ ಸಾಲು ಪಾಡು ಸ್ವಾಗತ ವಿನಂತಿ ಮಲ್ತೊಂದಿಲ್ಲ ಅಂಜನೆ ಈ ಕಾರ್ಯಕ್ರಮನು ಸುಮಾರು ವರ್ಷಕ್ಕೂ ದುಂಬು ಮೂಜಿ ಸರ್ತಿ ನಮ್ಮ ಪಡುಟು ಕಾರ್ಯಕ್ರಮ ಮಲ್ತದು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಪಾಪ ಆರೊಂಜಿ ಕೆಲವು ದಿನ ಈಗ ಜಪ್ಪುಜೇರಿ ಅಂಚಿತ್ತಿನ ಪಡು ಚಿತ್ತನ್ನೇ ಉಳ್ಳೇರಿ ಆರೆಲ್ಲ ಯಾನಿಗ್ಲ ಮಾತಾಡಿನ ಪರವಾದ ದಿಂಜಿನ ದೇವಿ ಸ್ವಾಗತ ಕೊರೊಂದುಲ್ಲ ಚಿತ್ತರಾಮ್ ಶೆಟ್ಟಿ ಜಪ್ಪುದಾರು ಆರೆಗೆ ಬರ್ತದೆ ಸಾಲು ಪಾಡ್ದು ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಕುಡೋರಿ ಎಂಗ್ಲ ಮಾತ ಕಾರ್ಯಕ್ರಮ ಉಳ್ಳ ಒಂಜಿ ಕಾರ್ಯಕ್ರಮ ತಪ್ಪದಿನಾರತ್ತು ದೂರದ ಬೆಂಗಳೂರು ಇತ್ತಿನಲ್ಲ ಪ್ರತಿ ಸಲ ಬರ್ತದೆ ಶೋಕುಡು ಪಾತೇರಿದು ತೆಲಿಪದ್ದು ಪದ್ಯ ಬಂಡದು ಒಂಜಿ ಮಾತೇರಿನ ಖುಷಿ ಕೊರ್ಪಣಂಚಿತ್ತಿನ ಗುರುಕಿರಣ್ ಶೆಟ್ರುಲ್ಲೇರು ಆರೆಲ್ಲ ಮಾತೇರಿನ ಪರವಾದ ಇಂಜಿನ ದೇಡು ಸ್ವಾಗತ ಕೊರೊಂದುಲ್ಲ ಆರೆ ಗಣೇಶ್ ಮಲ್ಲೇರು ಆರೆ ಬರ್ತದೆ ಸಾಲ್ಪರ ಸ್ವಾಗತ ಮಲ್ದೊಡ್ ಬಂದು ವಿನಸ್ ಮಲ್ತೊಂದುಲ್ಲ ಅಂಜನೆ ಕುಡೋರಿ ಕಬಡ್ಡಿ ಬಾರಿ ಮಲ್ಲ ಪೂದಾರ್ ಪಡೆಯಿನಾರು ಯೂನಿವರ್ಸಿಟಿ ಪ್ಲೇಯರ್ ರಾಜ್ಯ ಮಟ್ಟದ ರಾಷ್ಟ್ರ ಮಟ್ಟದ ಗೊಬ್ಬುದಿನಾರು ಎಂಗ್ಲ ಮಾತೇರಿನೆಲ್ಲ ಆತ್ಮೀಯರಾಯಿನ ಅಮರ್ನಾಥ್ ರೈಕುಲು ಚಾವಟುಳ್ಳೇರು ಆರೆಲ್ಲ ದಿಂಜಿನ ದೇಳು ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ಕರ್ಣನ್ನೇ ಬರ್ತದೆ ಸಾಲು ಪಾಡ್ದು ಆರೆ ಸ್ವಾಗತ ಸರ್ ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ಕಟ್ಪಾಡಿ ಇರ್ದು ಬೈದೇರು ಕಟ್ಪಾಡಿ ಬಂಟ್ರ ಸಂಘದ ಪ್ರಮುಖರಾಯಿನ ದಯಾನಂದ್ ಶೆಟ್ಟಿ ಆರೆಲ್ಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮಕ್ಕೂ ಬೈದೇರಿ ಆರೆ ನಿಗ್ಲ ಮಾತಾಡಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಆರೆ ಎಂಗ್ಲ ಯುವ ನಾಯಕಿ ನಿತೀಶ್ ಶೆಕ್ಕರ್ ಆರೆ ಸಾಲ್ಪಾರ್ ಸ್ವಾಗತ ಸೋಟ್ ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಜನೆ ಮಾತೃ ಸಂಘದ ಮಾಜಿ ಕಾರ್ಯದರ್ಶಿ ಅಂಜನೆ ಬೋಲಾರ ಹನುಮಾನ್ ದೇವಸ್ಥಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಹೊಸನ್ ಶೆಟ್ಟಿ ಉಳ್ಳೇರು ಆರೆಲ್ಲ ನಿಗ್ಲ ನಮ್ಮ ಮಾತಾಡಿನ ಪರವಾದಿಲ್ಲ ದಿಂಜ ಸ್ವಾಗತ ಮಲ್ತೊಂದು ಆರೆ ಎಂ ಶೆಟ್ಟಿ ಬರ್ತದೆ ಸಾಲು ಪಾಡ್ದು ಆರೇನು ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರು ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ಓ ಕಾರ್ಯಕ್ರಮ ಉಂಡ ಆಯ್ಕೆ ದುಂಬು ಉಂಟುದು ಆಯ್ಕೆ ಎಂಜಿನ ಸಹಕಾರ ಅವಡು ಕೊರ್ಪುನಾರು ಎಂಗ್ಲ ಚೇರ್ಮನ್ ಬಾರಿ ಒಂಜಿ ಆತ್ಮೀಯ ಆರೆ ನೇಪಾಳ ಪನೇರುಂಡು ಆರು ಒಂಜಿ ಕ್ಯಾಬಿನೆಟ್ ಲೆವೆಲ್ದ ಒಂಜಿ ನಿಗಮದ ಅಧ್ಯಕ್ಷರಲ್ಲಾದಿತ್ತೇರಿ ಅಂಜಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರೆಲ್ಲ ದಿಂಜಿನ ದೇಡಿ ಸ್ವಾಗತ ಮಲ್ತೊಂದುಲ್ಲ ರಘುರಾಮ್ ಶೆಟ್ಟಿ ಆರಿಗೆ ಸಾಲು ಪಾಡ್ದು ಸ್ವಾಗತ ವಿನಂತಿ ಮಲ್ತೊಂದಿಲ್ಲ ರಘುವಣ್ಣ
ಅಂಜನೆ APMCದ ಮಾಜಿ ಅಧ್ಯಕ್ಷರು ನಮ್ಮ ಮಾತೃ ಸಂಘದ ಸಮಿತಿ ಸದಸ್ಯರಲೈನ ನೇಮಿರಾಜ್ ರೈಕುಲು ವೇದಿಕೆಡುಲ್ಲೇರು ಆರು ನಮ್ಮ ಟ್ರಸ್ಟದ ಮಾತ ಕಾರ್ಯಕ್ರಮಗಳ ದುಂಬುದಿಂಚ ಬರ್ತದೆ ಟ್ರಸ್ಟದ ಭಾಗವಹಿಸಿನಾರು ಆರೆಲ್ಲ ದಿಂಜ ಸ್ವಾಗತ ಮಲ್ತೊಂದುಲ್ಲೆ ಆರೆಗೆ ನಮ್ಮ ಸಚಿನ್ ರಾಜ್ ರೈ ಸಾಲ್ಪಾರ್ ಸ್ವಾಗತ ಎಂತ ಮಲ್ತೊಂದುಲ್ಲೆ ಅಂಚನೆ ದೂರದ ಉಡುಪಿರಿದು ಆರು ಮಾತ ನಮ್ಮ ಕರಿಸತ್ತ ಕಾರ್ಯಕ್ರಮಗಳ ಬೈದೇರು ಜಯರಾಜ್ ಹೆಗ್ಡೇರು ಆರು ನಮಗೆ ಬೆಂಗಳೂರು ಯೂನಿವರ್ಸಿಟಿದ ವೈಸ್ ಚಾನ್ಸಲರ್ ಆತೀರ ಆರೆ ನೀನು ಎಂಗ್ಲು ಬಾರಿ ಒತ್ತಾಯ ಮಲ್ದ ಬರೋಡು ಆರೆ ಒಂಜಿ ನೀ ಎಂಗ್ಲು ಮಾನದಿಗೆ ಮಲ್ಪಡೊಂದಿತ್ತ ಮರ್ಮೈ ಅಂಚ ಆರೆಲ್ಲ ಬಂಡೇರು ಆಯ್ತ ಶುರುವ ಒಂಜಿ ಅಧಿಕಾರ ವಹಿಸೋದಿನ ಮಾತ್ರ ಜಾಕಸ್ ನನ್ನ ಮಿತ್ತಿಗೆ ನಮ್ಮೊಟ್ಟಿಗೆ ಏಪಲ ಬರ್ಪೆ ಬಂತೀರು ಮಿತ್ತಿಗೆ ಆನವರಲ್ಲಿ ಎಂಗ್ಲು ಲೆಪ್ಪರೆ ಉಂಡು ಆರೇನು ಅಂಚ ಅದು ಆ ಜಯರಾಜ್ ಹೆಗ್ಡೇರಿಗಳ ಇಂಜಿನಿದೆ ಸ್ವಾಗತ ಮಲ್ದೊಂದುಲ್ಲೆ CS ಬಂಡಾರ್ಲು ಆರೆಗೆ ಸಾಲಪಾರ್ದು ಸ್ವಾಗತಿಸೋದು ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ಕುಡೂರಿ ನಮ್ಮ ಮಾತ್ರ ಗೊತ್ತುಂಡು ಆರು ದುಂಬು ರೌಡಿ ನಿಗ್ರಹ ದಳದಿತ್ತೇರು ಆರು ಒಂಜಿ ಸಿಂಗಂ ಲೆಕ್ಕ ಆರು ಪಂಡ ಆರು ನಡಪುನ ವಾಕಿಂಗ್ ಸ್ಟೈಲ್ ಅಪಗಾರನ ಗತ್ತೆ ಬೆತ್ತ ಅಂಚಿತ್ತಿನ ಒಂಜಿ ಮಲ್ಲ ಪುಗಾರ್ತದ ಆಫೀಸರ್ ನಮ್ಮ ಬಂಟ್ರ ಸಮಾಜದ ಹೆಮ್ಮೆದ ಒಂಜಿ ಜನ ಜಯನ್ ಶೆಟ್ರಿ ಯಾರೆಲ್ಲ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಅಡ್ಡಿಯಾರ ಪ್ರತಿಪನ್ನೆ ಉಳ್ಳ ಅಲ್ಪ ಅಡ್ಡಿಯಾರ ಪ್ರತಿಪನ್ನೆ ಬರ್ತದೆ ಆರಿಗೆ ಸಾಲು ಪಾಡ್ದು ಆರೇನು ಸ್ವಾಗತಿಸೋದು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಎಂಗ್ಲ ಮಹಿಳಾ ಸಂಘದ ಅಧ್ಯಕ್ಷರು ವಿಜಯಲಕ್ಷ್ಮಿ ಅಕ್ಕಲ್ಲೇರು ಜಯಲಕ್ಷ್ಮಿ ಅಕ್ಕ ಆರು ಏಪಲ ನಮ್ಮೊಟ್ಟಿಗೆ ಏಪಲ ಒಪ್ಪುನಾರು ಆರೆಗೆ ಎಂಗ್ಲ ವರ್ಷಲಕ್ಕ ಆರೆಗೆ ಸಾಲು ಪಾಡ್ದು ವರ್ಷಲಕ್ಕ ಏಪಲ ಬಾರಿ ಪ್ರತಿ ಒಂಜಿ ನೆಟ್ಲ ಎಡ್ಡೆ ಒಂಜಿ ಮನಸ್ಸೀದು ಕೆಲಸ ಮಾಡ್ತಿದ್ದು ರಾತ್ರಿ ಬಗ್ಗೆ ಈ ನೆತ್ತ ಬಗ್ಗೆ ಒಂದು ಚಿಂತನೆ ಒಪ್ಪುನ ವರ್ಷಲಕ್ಕ ಆರು ಸಾಲು ಪಾಡ್ದು ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ಜಪ್ಪಿನ ಮಗರು ಬಂಟ್ರ ಸಂಘದ ಸತ್ಯಪ್ರಸಾದ್ ಉಲ್ಲೇರು ಅಧ್ಯಕ್ಷರು ಆರಿಲ್ಲ ಮಾತಾಡಲ ಪರವಾದ ಯಾನು ಸ್ವಾಗತ ಮಲ್ತೊಂದಿಲ್ಲ ಆರೇನು ನಮ್ಮ ಜಗನ್ನಾಥ್ ಶೆಟ್ಟಿ ಸಾಲ್ಪಾಡದು ಸ್ವಾಗತ ವಿನಂತಿ ಮಲ್ತೊಂದಿಲ್ಲ ಅಂಜನೆ ನಾಗೇಶ್ ಶೆಟ್ಟಿ ಕಂಕನಾಡಿ ಬಂಟ್ರ ಸಂಘದ ಅಧ್ಯಕ್ಷರು ರಾಮಚಂದ್ರ ಆಳ್ವೇರು ಬರ್ತದ ಆರೆಗೆ ಸಾಲ್ಪಾಡದು ಆರೇನು ಸ್ವಾಗತ ಸೇವಡದು ವಿನಂತಿ ಮಲ್ತೊಂದಿಲ್ಲ ಅಂಜನೆ ಜಪ್ಪುದ ಬಂಟ್ರ ಸಂಘದ ಅಧ್ಯಕ್ಷರು ರಾಜ್ಕುಮಾರ್ ಆರೆಲ್ಲ ದಿಂಜಿನ ಸ್ವಾಗತ ಮಲ್ದೊಂದು ಕಾರ್ತಿಕ್ ಶೆಟ್ಟಿ ಮಂಜೇಶ್ವರ ವಲಯ ದಯಮಲ್ತ ವೇದಿಕೆ ಬರೋಡು ಕಾರ್ತಿಕ್ ಆರೆಗೆ ಸುನೀಲ್ ಶೆಟ್ಟಿ ಒಲ್ಲೇರು ಆರು ಸಾಲು ಪಾರ್ದು ರಾಜ್ಕುಮಾರ್ ಶೆಟ್ಟಿ ಸ್ವಾಗತ ವಿನಂತಿ ಮಲ್ದೊಂದಿಲ್ಲ ಅಂಜನೆ ಮಂಜೇಶ್ವರ ವಲಯದ ಕಾರ್ತಿಕ್ ಶೆಟ್ಟಿ ಒಲ್ಲೇರು ಆರ್ಲ ನಮ್ಮ ಬಾರಿ ಆತ್ಮೀಯ ಬಾರಿ ನಮ್ಮ ಬಂಟ್ರ ಸಂಘದ ಏಪಲ ಕೆಲಸ ಮಲ್ಪನಾರು ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ದೇವಪ್ರಸಾದ್ ರಾಜಿಲೇರು ಬತ್ತು ಸಾಲು ಪಾಡ್ದು ಆರೇನು ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನಮ್ಮ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನ ಕಾಂಡೇರು ದಿತ್ತೆ ಮುಟ್ಟ ಒಂಜಿ ಅಂಚಿ ಇಂಚಿ ಪಂದಂತೆ ಕೆಲಸ ಮಲ್ತೇನೆ ಅಂಚಿತ್ತನ ನವನೀಶ್ ಶೆಟ್ರಿ ಪಾಪ ಬಾರಿ ಎಡ್ಡೆ ರೀತಿ ಮಾತ ಕೆಲಸವನ್ನ ಮಲ್ತದ ಎಂಚಿನ ಜನಕುಲೆಗೆ ಒಂಜಿ ಉಲ್ಲಾಸ ಕೊರ್ಪುಣ ಅಂಚಿತ್ತನ ಮಲ್ಲ ರೀತಿಯ ತೆಪ್ಪಲೆ ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಆರೆಗೆ ಪ್ರದೀಪ್ ಆಲ್ವೇರು ಒಂಜಿ ಸಾಲ್ಪಾಡ್ದು ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ಮಾಧ್ಯಮದ ಕುಲ್ಲೇರು ಅಂಜನೆ ನಮ್ಮ ಮಾತ ಬಂಧು ಮಿತ್ರರು ಮಾತ ಬಂಟ್ರ ಸಂಘದ ಮಾಜಿ ಅಧ್ಯಕ್ಷನಕ್ಲೆ ಈಸಿಮಿಟ್ ಅಂಜನೆ ಎಂಗಿಲ್ನ ವಕೀಲರು ರವಿನಾಥ್ ಶೆಟ್ರಿ ಅಂಜನೆ ರವಿನಾಥ್ ರೈಕುಲು ಅಂಜನೆ ಮಾತ ಮತ್ಸ್ಯನ ಉಳ್ಳೇರು ಮಾತೇನೆಲ್ಲ ದಿಂಜಿನ ಸ್ವಾಗತ ಮಲ್ತೊಂದು ಪತ್ರಕರ್ತ ಮಾತೇರೆಗಳ ಸ್ವಾಗತ ಮಲ್ತೊಂದು ನನ್ನ ದುಂಬುಗು ನವನೀತ್ ಶೆಟ್ಟಿಗೆ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಯುವ ವಿಭಾಗದ ಅಧ್ಯಕ್ಷೆ ನಿತೇಶ್ ಶೆಟ್ಟಿ ಎಕ್ಕಾರ್ಲ ವೇದಿಕೆಗೆ ಬರ್ತದೆ ಆಸನ ಸ್ವೀಕಾರ ಮಲ್ಪೋಡು ಅವಳು ಒಂಜಿ ಕೋರಿ ಸೋಡ್ತಿದ್ದ ಕೋರಿ ಬಾರಿ ಕೆಲತೊಂದುಂಡು ಅದಕ್ಕೆ ಬಾರಿ ಖುಷಿ ಆತಂಡು ಎನ್ನ ಬಿಲೇನು ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಬಾರಿ ಮಿತ್ತುಕೊನೆ ಇருந்து ₹100
ಚೀಟ್ ನಾನು ಒಂತೆ ಒರಿದಂಡು ಈ ಕಾರ್ಯಕ್ರಮ ಮುಗಿನಾಗ ಐತ ಸೋಡ್ತಿದೆ ಪರೆ ಉಂಡು ಅಜಿಲೇರೆ ಇಂಚುವಲೆ ದುಂಬಲೆ ಅಜಿಲೇರು ದುಂಬಾರ್ ಪೇರು ₹100 ಕೋರಿ ಸೋಡ್ತಿ ಸುಮಾರು ಒಂಜಿ 10,000 ರೂಪಾಯಿ ಮೌಲ್ಯದ ಕೋರಿ ಇನ್ನು ಕೋರ್ದ ಗಟ್ಟಾಗೆ ಒಂಜಿ 10 ಅಜಿಪ ಕೋರಿಲು ಇತ್ತಂಡು ಆ ಕೋರಿಲು ಪೂರ ಇತ್ತ ಬಿಸಲೆಡುಂಡು ಬಿಸಲೆಡಿತ್ತಿನ ಕೋರಿಲು ಬುಲ್ತೊಂದುಂಡು ಯಾಕಡೆ ಮಧ್ಯಾಹ್ನ ಎಂಕೆಲ್ ನಡ್ದು ಕಜಿಪಾಲ್ ದೀತೇರು ನಲ್ಲ ತಿನ್ನೇರೆ ಬರ್ಪುಜರ ತಯ್ಯರ್ಲ ಅಂದು ಬಹುಮಾನ ವಿತರಣೆ ಆಗಿ ಕೂಡಲೇ ಕಟ್ಟದ ಕೋರಿದ ವನಸುಂಡು ದೇವಿ ಚರಣ್ ಶೆಟ್ಟಿ ದಯಮಾಲ್ತು ವೇದಿಕೆ ಬರೋಡು ಇತ್ತೆ ಪೂರ್ಣ ಪ್ರಮಾಣದ ನಮ್ಮ ಮುಗಿತಲದ ಲೇಸಿದ ಪ್ರಧಾನ ಕಾರ್ಯಕ್ರಮ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಒಂಜಿ ಹೊಸ ದೇಕಿಡ್ ದುಂಬು ಪೋಡು ಪಂಪಿನಂಚಿನ ಉದ್ದೇಶಡ್ ಸ್ಥಾಪಕಾಧ್ಯಕ್ಷರಾಯಿನ ಎ ಸದಾನಂದ ಶೆಟ್ಟಿ ನೆಕ್ಕೊಂಜಿ ಹೊಸ ಅಧ್ಯಕ್ಷೆ ಆವೋಡು ಪಂಡದು ಸಭೆಟ್ಟು ಪಂಡೇರು ಮಾತೆರ್ನಲ ಬಹುಮತದ ಆಯ್ಕೆದ ವ್ಯಕ್ತಿ ಗುರ್ಮೆ ಸುರೇಶ್ ಶೆಟ್ಟಿ ಆರು ರಾಜಕೀಯ ಕ್ಷೇತ್ರ ಉಪ್ಪುನಾರು ಅರಡ ಈ ವಿಷಯದ ಪ್ರಸ್ತಾಪ ಮಲ್ಪುನಗಾರ ಪಂಡೇರು ರಾಜಕೀಯ ಕಾರಣದಾತ್ರ ಯಾನು ತಕ್ಷಣ ಒಪ್ಪಿಗೆ ಕೊರಿಯರೆ ಎಂಕ್ ಕಷ್ಟ ಆಪುಂಡು ಯಾನು ಹಿರಿಯರಡ ವಿಮರ್ಶೆ ಮಲ್ತದು ಬೊಕ್ಕ ನಿಖಿಲಿಗೆ ಉತ್ತರ ಕೊರ್ಪೆ ಅಂತ ಬೊಕ್ಕ ಧನಾತ್ಮಕವಾದ ಉತ್ತರ ಕೊರ್ದು ಅಧ್ಯಕ್ಷರಾದ ಆರು ಪದಗ್ರಹಣ ಮಲ್ದೇರು ಅರ್ನ ನೇತೃತ್ವಡ್ ಪುರಭವನಡ್ ಒಂಜಿ ಕಾರ್ಯಕ್ರಮ ನಡತುದುಂಡು ಮರಿಯಲದ ಮಿನದನ ಒಂದು ಸುರೇಶ್ ಅಣ್ಣಗೆ ಒಂಜಿ ಹೊಸ ಕಾರ್ಯಕ್ರಮ ಏಪಲ ಪಡುಟು ಚಿತ್ತಣ್ಣನ ಇಲ್ಲಡೆ ನಡತೊಂದಿತ್ತಿನ ಕಾರ್ಯಕ್ರಮ ಇನಿ ಅರ್ನ ಮಗನ ಈ ಗ್ರ್ಯಾಂಡ್ ಭೇದ ವಾರಿ ಪೊರ್ಲುದ ಒಂಜಿ ವಾತಾವರಣ ಇನಿ ನಡತೊಂದುಂಡು ಒಂದುಲ ಚಿತ್ತಣ್ಣನ ಒಂಜಿ ಇಲ್ಲದ ಜಾಲಿಂದೆ ಎನ್ನದು ಈ ಕಾರ್ಯಕ್ರಮ ದುಂಪು ಒಂದುಂಡು ಸದಾನಂದ ಶೆಟ್ಟಿನ ಒಂಜಿ ಸಮರ್ಥ ನೇತೃತ್ವದ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ಗೆ ಹೊಸ ದೇಕಿನ ಕೊರ್ರೆ ನಮ್ಮೊಟ್ಟಿಗೆ ಒಪ್ಪುನ ಗುರ್ಮೆ ಸುರೇಶ್ ಅಣ್ಣೆ ಒಂಜಿ ಅಪ್ರತಿಮ ವಾಗ್ಮಿಯಾರ್ ಆರೆ ರಾಜಕೀಯ ನೇತಾರ ರೆಂಚೆನ ಅಂಚನೆ ಧಾರ್ಮಿಕ ವಿಭಾಗಡ್ ಬನ್ನಾಗ ಒಂಜಿ ಅದ್ಭುತ ಭಾಷಣಗಾರ್ಯಾರು ಧಾರ್ಮಿಕ ವಿಚಾರಡ್ ಆಧ್ಯಾತ್ಮಿಕ ವಿಚಾರಡ್ ಸಾಮಾಜಿಕ ವಿಚಾರಡ್ ಸಂಘಟನೆದ ವಿಚಾರ ಬನ್ನಾಗ ಅರ್ನ ಪಾತೆರ ನಂಗೆ ಮಾತೆರೆಗ್ಲ ಅಪ್ಯಾಯಮಾನ ಬಾಪುಂಡು ಇನಿ ಕಾಂಡೇಡ್ದು ಬಯ್ಯ ಮುಟ್ಟ ಪೂರ್ತಿ ಈ ಕಾರ್ಯಕ್ರಮಡ್ ಆರು ಅಧ್ಯಕ್ಷರನ್ನ ನಿಲೆಟ್ಟು ನಮ್ಮೊಟ್ಟಿಗೆ ಪಾಲ್ಪಡುತ್ತೇವೆ ಮರಿಯಲದ ಮಿನದನದ ಪ್ರಧಾನ ದಿಕ್ಸೂಚಿ ಭಾಷಣ ಒಂದು ಗುರ್ಮೆ ಸುರೇಶ್ ಶೆಟ್ಟಿನ ಅಂಚಾದ ಅರ್ನ ಪಾತೆರಗಿ ನಮ್ಮ ಮಾತೆರ್ಲ ಒಂಜಿ ಗೌರವ ಕೊರ್ದು ಪ್ರೀತಿಡ್ ಕೆಬಿಕೊರ್ಕ ಎಂಗಲ ಹಿರಿಯರು ಮಾರ್ಗದರ್ಶಕರು ಒಂಜಿ 10 ವರ್ಷದ ಪಿರಾವುಡು ಒಂಜಿ ಪೊಡ್ಡ ಹೊಸ ಒಂಜಿ ಕನನ್ನು ಕಟ್ಟಿದು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ನ ಸ್ಥಾಪನೆ ಮಂದಿನ ಎಂಗಲ ಮೋಕೆದ ಸದಾನಂದಣ್ಣ ಒಕ್ಕೋರಿ ಇನ್ನಿತ ಬಿನ್ನೆ ದಿನಕರಣ್ಣೆ ACP ಅದುಲ್ಲೇರು ಐರ್ಲ ಮುಖ್ಯ ಒಂಜಿ 10 ವರ್ಷದ ಪಿರಾವುಡು ಎಂಗುಲು ಬಳ್ಳಾರಿ ಒಟ್ಟು ಇತ್ನಗುಲು ಎಂಕು ಮೇರ್ನ ವಿಚಾರೋಡು ಪಂಟ ಪೋನಾಗ ಒಂಜಿ ಬಾರಿ ಮಲ್ಲ ಬರ್ಸ ಬರ್ತದೊಂದು ಬಳ್ಳಾರಿಡು ಮೇರು ಏನೇನೋ ರಕ್ಷಣೆ ಮಲ್ಪರ್ಬೋದು ಒಂದು 24 ಗಂಟೆ ಮೇರು ಉಳ್ಳೇ ರಜೆ ಗೊತ್ತುಜಿ ಯಾನ್ SP-ಗೂ ಬೇರೆ ಫೋನ್ ಮತ್ತೊಂದುತ್ತೆ ಮೇರ್ನ ಮೊಬೈಲ್ ಚಾರ್ಜ್ ಖಾಲಿ ಇರುತ್ತೆ ಫಸ್ಟ್ ಮೇರು ಬದುಕು ಉಳ್ಳೇರು ಪಂಡದು SP-ಗೆ ಇನ್ಫಾರ್ಮೇಷನ್ ಬರ್ತಂಡು ರಡ್ನೇ ಫೋನ್ ಬೋದಿನ ದಿನಕರನ್ನ ಇಂಕೆ ಯಾನು ಬದುಕುದಲ್ಲೇ ಸೊಲ್ಸಿ ಅಣ್ಣ ಪಂಡದು ಅಂಚಿನ ಪುಣ್ಯಾತ್ಮೇನಿ ಭಾರಿ ನೇರ ನಿಷ್ಠುರ ಅಧಿಕಾರಿ ಈಗೆಲ್ಲ ಸಮಾಜದ ಹೆಮ್ಮೆ ಈ ವೇದಿಕೆ ಬಂದ್ರೆ ಇಂಚಿನಗಳ ಹೆಸರಾದ ಒಂದು ಆತ ಈ ಸಮಾಜದ ಸ್ವಾಭಿಮಾನ ಒರಿದಂದು ಮರ್ಯಾದೆ ಒರಿದನ್ನು ಬಂದಲೆ ದೇವರರೆಗೂ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನೂ ಕೊಡೋದು ಕೆಲವೊಂದಲ್ಲ ಇನ್ಯಾರನ್ನ ಮಗನ ಬರ್ತ್ಡೇಗೆ ಈಗೆಲ್ಲ ಮಾತನ್ನ ಆಶೀರ್ವಾದ ಆಗಲ್ಲ ಬಾಲಿಗೆ ಉಪ್ಪಟ್ಟು ಬಂಡಿಗೆ ಏನೊಂದಲ್ಲ ಏನ ತಮ್ಮಲ್ಲೇ ಸಮಾನ ಅಂಚಿತ್ತಿನ ಜಯರಾಜ್ ಏಕೇಟ್ರು 7 ಗಂಟೆ ಇರಬೇಕು ಅವರೆಲ್ಲ ಪೂಪೂಜಿಯರಾರು ಏನು ಉಡುಪಿದ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾರು ಏನ್ ಪಂಡೆ ಏನೋ ಒಂದು 2ನೇ ಕಾರ್ಯಕ್ರಮ ಪುರ್ಲು ಕಾರ್ಯಕ್ರಮ ಈರು ಬತ್ತನ್ನ ನನಾಥ್ ಪುರ್ಲ ಬಣ್ಣಿಗೆ ಪಾಪ ಬತ್ತದ 5:30 ಗಂಟೆ ಬತ್ತು ಕುಲ್ದಿರು ಮುಲ್ಪ ಅರ್ನ ಆಶೀರ್ವಾದ ನೋಡೊಂದು ಜಯಂತಣ್ಣೆ ಅರ್ನ ಪರಿವಾರ
ಎಂಕ್ ರವಿ ಬೆಳಗ್ಗೆ ಹೆಸರಾದ ಜಯಂತಣ್ಣಿ ಗುರ್ತಾತೀನಿ. ಜಯಂತಣ್ಣಿಯವರ ಬಳ್ಳಾರಿ ಬದುತ್ತೇರು. ಆದಾಗ ರವಿ ಬೆಳಿಗ್ಗೆನ ಫೋನ್ ಬರ್ಕೊಂಡು ಜಯಂತಣ್ಣ ಬಳ್ಳಾರಿಯಲ್ಲಿ ಒಂದು ಲಾಡ್ಜಲ್ಲಿದ್ದಾರೆ, ಮನೆ ಕರ್ಕೊಂಡು ಹೋಗ್ಬೇಕು ಬಂಡದು. ಆರು ಮಾತ್ರ ಬಿಡ್ತಿರೋದನ್ನೇ ಅಕ್ಕೆಲ್ಲ ಬದುತ್ತಿರೋದಾಗ ಮಂತ್ರಾಲಯ ಬೋಪಿನವರು ಅಂಚೆ ಗೊತ್ತಾದ ಜಯಂತಣ್ಣೆ ಇನಿ ಎಂಗಲ್ಲ ಈ ಕುಟುಂಬದ ಒಂಜಿ ಸದಸ್ಯರ ಆದ ಎಂಗಲ್ಲ ಎಡ್ಡೆ ಪಡ್ಕದ ಬಗ್ಗೆ ಚಿಂತನೆ ಮಾಡ್ಕೊಂಡ ವ್ಯಕ್ತಿ. ಚಿತ್ತಣ್ಣಿಯಲ್ಲೇರು ಬಾರಿ ಎತ್ತರದ ವ್ಯಕ್ತಿತ್ವ ಹೊನೊಂತೇರು. ತನ್ನ ಇಲ್ಲ ಬಾಕಿಳ್ಳೆ ಇಲ್ಲ ಜಾಳ್ಳೆ ಬಾರಿ ಅದ್ಭುತವೇನ ಕಾರ್ಯಕ್ರಮ ಕಣನೆ ಬಿಡನೆ ಮಲ್ತೊಂದು ಮನುಷ್ಯಗೆ ನಮ್ಮ ನಿತೇಶ್ ಅವರ ಪಂಪಿನುಂಡು ದುಡ್ಡು ತನ್ನಿಯ ಅಂದು ಒಡ್ಡುನ ಮನಸ್ಸು ಬೂಡು ಬಂಡದು. ಯಾನು ಈತೆ ನಟ್ಟುನು ಇನ್ನು ಯಾರನ್ನ ಮಗೆ ಇವನ್ನೇ ನಡ್ಬಿಡುಂದಿಲ್ಲೇರು ಇಂಚಿನಗಲ ಸಂತತಿ ಸಾವಿರ ಅವಳು ಯಾರನ್ನ ಮನಸ್ಸು ಮಲ್ಯಂಡ ಏರಾಯ ಕೈ ನೀರು ಕೊರ್ಪೆನ ದೇವರಾಗಲಿ ನನ್ನ ಶಕ್ತಿನ ಕೋರು ಕೊರ್ಪಿನ ಶಕ್ತಿನ ಕೋರೋಡು ಪಂಡಕ್ಕೇನೊಂದಲ್ಲ ಗುರುವಣ್ಣೆ ಯಾನು ಒಂಜೆಂಗಲ್ಲ ಒಂಜಿ ಎನ್ನ ಅಮ್ಮ ತೀರ್ಪು ಏನೋ 4ನೇ ವರ್ಷದ ಒಂದೆಟ್ಟು ಒಂಜಿ ಪ್ರತಿ ವರ್ಷ ಒಂದು ಚಾರಿಟಿ ಮಲ್ಪ ಒಂದು 7 ಮಾಸ ಸಹಜ ಅಂತ ಇದ್ದು ಪಂಡಿತ್ತೇನು ಗುರುವಣ್ಣನ ಸಂಸ್ಥೆ ಫ್ಯಾಮಿಲಿ ಎಂಕಲ್ಲ ಫ್ಯಾಮಿಲಿ ಬಂದಾಗ ಎಂಗಲು ರಡ್ಡಪ್ಪೆ ಜೋಕ್ಲಾದುಪ್ಪ ಬೇತೆ ಬೇತೆ ಜೋಗ ಅಪ್ಪನ ಜೋಕು ಬಂಜಿಡು ಬಿಡುದುಪ್ಪ ಆಂಡ ಬೇತೆ ವಿಚಾರ ಪೂರ ಎಂಗೆಲ್ಲ ಚಿಂತನೆ ಪೂರ ಒಂಜಿ ಉಂಡು ದೇವ ಬಂದಾಗ ಯಾನು ದೇವಣ್ಣಗೂ ನಮ್ಮ ರಾಜಗೋಪಾಲ್ ರೈಕ್ಲೆಗ್ ಕೆನೆ 2-3 ದಿನ ನೋಡೊಂಚಿ ಕಾರ್ಯಕ್ರಮ ಪುರ್ಲಾಪುಡು ಬಂದಾಗ ಯಾನು ಕುಡ್ಲಾ ಬರ್ಪೆ ಏನೋ ಪನ್ನೆ ನಿಂಗೆಲ್ಲ ಜವಾಬ್ದಾರಿ ಉಂಟು. ಈರು ದಾಲಜಿ ಸುಷಣ್ಣ ಕಾಣೆ ವರ್ಮ ಗಂಟೆ ಮುಳಿತ ನೀವು ಬೆದ್ದಾಲ ಬರ್ಚಿ ಬಂದ ಅಂಚಿನ ಒಂಜಿ ಸಂಸಾರ ಆಗಲ್ಲ ಉನ್ನೆಂಗೆಲ್ಲ ಸೌಭಾಗ್ಯ ಅಂಚಿನ ಗುರುವಣ್ಣಗಳ ಎಂಕುಲು ಶುಭಾರೈಕೆ ಮಲ್ಪೆ ಅಂಚಿಡು ವಸಂತಣ್ಣಿ ಒಳ್ಳೆಯರು ಬೊಕ್ಕೊಂಜಿ ಎಂಗಲ ರವೀಂದ್ರಣ್ಣೆ ಉಳಿದೊಟ್ಟು ಬಾರಿ ಸಾಧು ಸಜ್ಜನೆ ಮನುಷ್ಯ ಅಂಚನೆ ಎಂಗೆಲ್ಲ ಕಡಪಾಟಿದ ಅಧ್ಯಕ್ಷರು ದಯಾನಂದಣ್ಣಿ ಎನ್ನ ಪಾತ್ರ ಕೆಬಿ ಕೊರದಿಡಿ ಬೋದ್ನಾರು ಎಂಗೆಲ್ಲ ಕಬಡ್ಡಿ ಚಾಂಪಿಯನ್ ರೈಕುಲುಲ್ಲೇರು ಅಂಚನೆ ವೇದಿಕೆ ಉಡುಪನ ಮಾತ ಬಂದುಲೆಗೂ ತರೆತಗ್ಗದು ವೇದಿಕೆ ಎದುಡುಪನ ಮಾತ ಭಗವಸರಿ ಬಂದುಲೆ ತುಳುನಾಡು ಜಲತೂತ್ ನಿಲಯತ್ತಿನ ಮಾತ ಸೊತ್ತಲಿನ ಸುಗಿತೊಂದು ಮಿತ್ತ ಮಿದ್ದುಲೋಕೋಡು 33 ಕೋಟಿ ದೇವರುಕುಲುಲ್ಲೇರು ತೀರ್ಥ ಭೂಲೋಕೋಡು 7 ಸಿರುಕುಲೆ ಮಂಬಿನ ನಂಬರ್ ಕಿಂದಿ 9 ದಿನ ಗುರು ಹಿರಿಯ ನೆನವರಿಕೆ ಮಲ್ತೊಂದು ನಾಗನಡೆ ಸರ್ಪಜಾಡೆ ಬಲಿಪಬಾಯಿ ಪಂಚವರ್ಣದ ಪುಂಚದ ವರ್ಣರು ಜಿಡೇರತ್ ಕಾಪನ ನಾಗಬ್ರಹ್ಮರಿಗೆ ಭಕ್ತಿಡೆ ಸುಗಿತೊಂದು ಕಟೀಲ್ದಪ್ಪೆ ಉಳ್ಳಾಲ್ತಿನ ಪಾದವನ್ನು ಪರಡೊಂದು ಪರಶುರಾಮ ಶಿಷ್ಟಿದ ತುಳುನಾಡದ ಸಿರಿಮಣ್ಣಿಗೆ ತರತಕ್ಕದು ಈ ಪೊರ್ಲು ಪೊರ್ತರು ರಡ್ಡು ಪಾತ್ರ ಬಂದುಲೆ ಪರಬೇರೇನು ಬಕ್ಕ ಪರಬೇರು ನಮ್ಮ ಮಾತರು ಬೋರ ಬಲ್ಲಿಗೆ ಐತ ಸಂಪೂರ್ಣ ಅನಾವರಣ ನಿನಗೆ ಕಾಣಿತು ಅಂತ ಎಂಕು ಖುಷಿ ಆದಿನ ಬಂದಾಗ ನೆಟ್ಟು ಭಾರಿ ಖುಷಿ ಪಡೆತ್ನಾರು ಸದಣ್ಣೆ ಕಾಂಡಿದ ಇದ ಮುಟ್ಟಲ್ಲ ಪ್ರತಿ ಕ್ಷಣಲ್ಲ ಎಂಜಾಯ್ ಮಾಡಿನ ಸದಣ್ಣೆ ನಾನು ನಡುಟು ಎಂಕಲ್ ಕಾಪಿಡಿ ನಡುವೆ ಫಂಕ್ಷನ್ ಅದು ಹೋದ್ ಬರ್ತೆ ಅಂದಂಡ ಆ ಸಾರ್ಥಕ್ಯದ ಭಾವ ನಿಗಲಂಚಿನ ಸಜ್ಜನೀರು ಸೇರ್ದು ಅರೆ ಖುಷಿ ಕೊಡ್ತಾರೆ ನಮ್ಮ ಮಾತ ಕೆಲಸದ ಕಡೇಟು ಆಯ್ನ ನಾವು ನಮ್ಮ ಕೆಲಸಡು ಅಥವಾ ನಮ್ಮ ಕಾಯೋಡು ನಮ್ಮ ಚಿಂತನೆಡು ಕಟ್ಟೆ ಕಡೆದ ವ್ಯಕ್ತಿಗೆ ನಮ್ಮ ಒಂದು ಖುಷಿ ಕೊರಡಿಗೆ ಸಂತೋಷ ಕೊರಡಿಗೆ ಇನ್ನು ಕಾಣಿರಿಂಚಿ ನಮ್ಮವೇನು ತೂವೊಂದಿಲ್ಲ ಪೂರ ವಿಶೇಷವಾದ ಒಂತ ಅಕ್ಕನಗು ಒಂಜಾದ ಜವಾಬ್ದಾರಿಗೆ ತಂದು ಹಿಂಗೆಲ್ಲ ಲೀಡರ್ ಮೂಲೆ ಉಳ್ಳೇರು ಒಂಜಾತು ಜವಾಬ್ದಾರಿಗೆ ತಂದು ಬಾರಿ ಪುರ್ಲುಡು ಈ ಕಜ್ಜನ ಪುರ ನಡ್ಡ ಕೊಡ್ತಾರೆ ಒಡೆಮುಟ ಬಂದಾಗ ಈ ಸ್ಪೋರ್ಟ್ಸ್ನ ಬಂದ್ ಮಲ್ಪರೆ ಹಿಂಗೆಲ್ಲ ಬಂಗಾನ್ ನಿಗಲ್ಲ ಉಮೇದ್ ಆತತ್ತನ್ ಆಂಡ 5:30 ಗಂಟೆಗೆ ಗೆಸ್ಟ್ನಗಳು ಬೋದಿರು ಜಯಣ್ಣ ಬಂದಂತರು ಯಾನ್ ಪೋಪೆ ದಿನಕರಣ್ಣೆ ಬಾರಿ ಜವಾಬ್ದಾರಿ ಜನ ಇತ್ತೆ ನಮ್ಮಂದ ವ್ಯವಸ್ಥೆ ಮುಲ್ಪ ಉಂಡು ಬಂಡಿಗೆಲ್ಲ ಗೊತ್ತುಂಡು ಯಾನ್ ಬಂಡೆ ವೇದಿಕೆ ಬತ್ತು ಬಕ್ಕೊಂದು 5 ನಿಮಿಷ ಪಾತಿರ್ ಪೋಲೆ ದಿನಕರಣ್ಣ ಬಂದೆ ಅಂಚೆ ಅದು ನಮ್ಮ ಪನ್ಪೆತೆ ನಮ್ಮ ಬಂಟಿಯರು ಬಂದಾಗ ಒಂದು ಪೆರ್ಮೆ ಪಡೋಡಿಗೆ ಕಾಲ ಒಂಜಿತ್ತಂದು ಕೊಟ್ಟೆಡು ಗಿಡದೇರು ಅಟ್ಟೊಡು ಮುಡಿಯರಿ ಕಟ್ಟದ ಕೋರಿ ಅಂಗಣದಿಲ್ಲು ಸಿರಿಮುಡಿ ಸಿಂಗಾರ ತರನಿಲ್ಕೆ ಪೂ ಪಿಂಗಾರ ಪಂಡದು ಇನ್ನು ಬಹುಶಃ ಅವನ ಪೂರ ಕಲೆ ಒಂದು ನಮ್ಮ ಇನ್ನು ಈ ಪರಿಸ್ಥಿತಿ ಬೋದ ಇನ್ನೀ ಒಂಜಾತು ನಮ್ಮ ಜನಕಲೆಂತು ಈ ಸಂಭ್ರಮ ಪ್ರತಿ ಇಲ್ಲಾಡ್ಲದು ಮುತ್ತು ನಮ್ಮ ಇಲ್ಲಾಡು
ಪ್ರತಿ ಇಲ್ಲಾಡ್ಲಿತ್ತನು ಒಂಜಿ ನಮ್ಮ ಪೂರ್ವಜರು ಮಲ್ತು ಗೊತ್ತಿನ ದೇವಸ್ಥಾನ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನ ಒಂದು ಪೂರ ನಂಗೆ ನಮ್ಮ ಹಿರಿಯರು ಬಿಡ್ದು ಹೋಗ್ತಿನ ಬಾರಿ ಮಲ್ಲ ಆಸ್ತಿ ಮೊಲ್ತ ಕಲ್ಲು ಇಡ್ಲ ಕಂಬ ಇಡ್ಲ ಆ ಆಸ್ತಿಕತೆದ ಅಗಾಧತೆ ನಮ್ಮ ಪೂರ ಸೂಚನೆಗಳಿಗೆ ಗಾಳಿಪಟ ಏತೆ ಮಿತ್ತುಕೊಂಡಲ್ಲ ಈತ ಸೂತ್ರ ನಮ್ಮ ಕೈ ತುಪ್ಪೋಡಿಗೆ ಅಂಚ ನಮ್ಮ ಪೂರ್ವಜರು ಈ ನಾಗಾರಾಧನೆ ಭೂತಾರಾಧನೆ ದೈವಾರಾಧನೆ ಮೂಲಕ ವರ್ಷಗೂ ಒಂಜಿ ಸರಿ 2 ಸರಿ 3 ಸರಿ ಇಡೀ ಕುಟುಂಬ ಸೇರೋಡು ನಮ್ಮ ಸಂಬಂಧ ಗಟ್ಟಿಯವರು ಬಂದಿನೇನು ಚಿಂತನೆ ಮಾಡ್ತದ್ದು ಮುಂದಿನ ಪೂರ ಅಗಲು ಆಚರಣೆ ಮಾಡ್ಕೊಂತೀರು ಅಂಚನೆ ನಮ್ಮ ತಿಂಡಿ ತಿನಸ್ಸು ಈ ಆಟಿ ತಿಂಗಳು ಪನ್ನಾಗ ದೆಂಬು ಬತ್ತಂಡ ಪನ್ಪೇರು ಆನೆದ ಬೆರಿ ಬುಡವಲೆಕ್ಕ ದೆಂಬು ಬರ್ಸ ಬತ್ತಂದಂಡ ಆಕಾಶ ಭೂಮಿ ಮುಂಜಾದ ಲೆಕ್ಕನೆ ಇನಿ ಆನಂದ ಬರ್ಸ ಅಂಡ ನಿಗಲ ಮನಸ್ಸು ಲಾಯ್ಕೊಂಡು ಕಾಂಡ ಯಾಪನಿಗಳು ಮುಂದೆ ಬತ್ತದು ಪಜ್ಜೆ ಊರ್ದಾರ ಆ ನೀರು ಬಗ್ಗೆ ಈ ವಾಟವರಡು ಬರ್ಸ ಇಜ್ಜಿ ಭತ್ತನಲ್ಲಿ 2 ನಿಮಿಷ ಬರ್ಪುನು ಪೋಪುನು ಬಂದುಲೆ ತುಳುನಾಡದ ಬಂಗಾರದ ಬಟ್ಟಲು ಪಾಲು ಪಡಿತಿನ ಬೇತೆ ಬೇತೆ ಜಾತಿ ಬಂಟೇರು ಅಗನೊಟ್ಟಿಗೂ ಒಂಜಾದು ಉಪನಂಚಿದ ರೀತಿ ಎಂಕಲ್ನ ಪಡುಬಿದ್ರಿ ಬಂಟರು ಸಂಘರ್ದು ಅಂಜನೆ ಅಲೆಯೂರು ಬಂಟರು ಸಂಘರ್ದು ಬಾರಿ ಸಾಧಕ ಇರ್ಬೋದೇರು ಹಾಗೆ ಪೂರ ಏನು ಬಕಾರ ಸ್ವಾಗತ ಮಾಡ್ಕೊಂಡಲ್ಲೇ ದುಮ್ಮು ನಂಗೆ ಪನಂತೇರು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪಂಡದು ಕೃಷಿ ಬುಡ್ನ ನಂಗೆ ಬೇತ ವ್ಯಾಪ್ತಿ ಇತ್ತುಜಿ ಹೆಂಗೆ ಗೊತ್ತುಂಡು ಖಾಲಿ 10x10 ಜಾಗತ್ತನಲ್ಲ ಅವೇನು ಕುಟ್ರೇಡ್ ಕರ್ತದು ಅಲ್ಪ 4 ನೇಜಿ ನಮ್ಮ ನಡುವಂತ ನಂಗೆ ಬೇತೆ ಆಲ್ಟರ್ನೇಟಿವ್ ವ್ಯವಸ್ಥೆ ಇತ್ತುಜಿ ಅಂಡ ಯಾಪ ಭೂಮಸೂದೆ ಕಾಯ್ದೆ ಬರ್ತನ ಇಡೀ ಪರೀಕ್ಷೆ ನಮ್ಮ ಜನಾಂಗ ನಂಗೆ ಬರ್ತನದಾಗ ಎಂಕಲೇನು ಸೇರುತ್ತೆ ಎಂಕಲ್ ಎನ್ನ ಪಪ್ಪನೆಲ್ಲ 40 ಎಕರೆ ಕಂಡ పోతు ಐಕ್ ಆಂಡ ಈ ಸಮಾಜ ತಿರುಗಿ ಉಂಟುಂಡತ್ತೆ ಈ ಪ್ರಾದೇಶಿಕ ನೆಲೆ ಪ್ರಾಪಂಚಿಕ ನೆಲೆ ಮುಟ್ಟಾಗಲು ಏರ್ನ ಎತ್ತರ ಅವ್ರ ಮಲ್ತಿನ ಸಾಧನೆ ಒಂದೊಂದು ಖಂಡಿತ ಹಿಸ್ಟ್ರಿ ಪನ್ಪೆ ಏರ್ಲ ಡಾಕ್ಟರೇಟ್ ಮಲ್ಪರ ಎತ್ತಂದ ಯಾನ್ ಪನ್ಪೆ ದಿಸ್ ಇಸ್ ಎ ರೈಟ್ಫುಲ್ ಸಬ್ಜೆಕ್ಟ್ ಐಕ್ ಪನ್ಪೆ ಒಂದು ಕಾಲದಲ್ಲಿ ಆನೆ ಕುದುರೆ ಮೇಲೆ ಮೆರೆಸುವೆ, ಒಂದು ಕಾಲದಲ್ಲಿ ಬರೆ ಕಾಲಲ್ಲಿ ನಡೆಸುವೆ, ಒಂದು ಕಾಲದಲ್ಲಿ ಮೃಷ್ಟಾನ್ನ ಉಣಿಸುವೆ, ಒಂದು ಕಾಲದಲ್ಲಿ ಉಪವಾಸ ಕೆಡಹುವೆ, ಒಂದು ಕಾಲದಲ್ಲಿ ಮಾನ ಸನ್ಮಾನ ಕೊಡಿಸುವೆ, ಒಂದು ಕಾಲದಲ್ಲಿ ಅವಮಾನಗೊಳಿಸುವೆ. ಒಂದು ಬದುಕದ ವೈರುಧ್ಯಕ್ಕೆ ಒಂದೇನು ಪೂರ ದಾಂಟದು ನಮ್ಮ ಬಂಟೇರು ಈ ಊರು ಬಿಡುದು ಪರ ಊರನ್ನು ಸೇರಣಲ್ಲ, ಪರ ದೇಶ ಸೇರಣಲ್ಲ, ಆ ವ್ಯಕ್ತಿತ್ವ ನಮ್ಮ ಒಬ್ಬರು ಬಿಡು ಗುರುತಿಜ ಅಂಚಾದು ಬಂಟೇರು ದುಮ್ಮದ ಕಾಲೋಡು ಏನು ಎಕ್ಕಡ ಪಣ್ಲೆಕ್ಕನೆ ಕಾಂಡೆ ಲೆಕ್ಕದು ಕಪಿಲಂ ದರ್ಪಣಂ ಬಾನುಹು ಭಾಗ್ಯವಂತಂಚ ಭೂಮೈ ಪಂಡದು ಕಾಂಡೆ ಲೆಕ್ಕದು ನಮ್ಮ ಪೆತ್ತಲ್ಲ ಮನೆ ತಗೊಂತಾಗೆ ಅಂಚನೆ ಕಾಂಡಗದ ಕನ್ನಡಿ ದೀಪನ ವ್ಯವಸ್ಥೆ ಇತ್ತನು ಕನ್ನಡಿ ದೇವತೆಗಳನ್ನ ಅರ್ಥ ರಡ್ಡುಪ್ಪುಣ್ಣು ನಮ್ಮ ಮಲ್ತಿನ ವಂಚನೆ ಅವು ನಮ್ಮ ಮನಸ್ಸು ತೀರಿಯೋಣಿಗೆ ಅಂಚನೆ ಬಾನು ದೇವರನ್ನು ಇನ್ನು ಬನ್ನಾಗ ಕಾಂಡೆ ಉದಯ ಭಾಸ್ಕರ ದೇವರಿಗೆ ಕೈ ಮುಗಿದು ತುಳಸಿಗೆ ನೀರು ಪಾರ್ದು ಮಣಿಮಂಚಾವಡಿತ್ನಾಗಲೆಗೆ ಪೂ ನೀರು ದೀದು ಅಂಚನೆ ಪೆತ್ತ ಕೈ ಕಂಜಲೆಗೆ ಬಡವ ಬಾಜಲು ಕುರಿದು ನಮ್ಮ ದಿನಚರಿ ಪ್ರಾರಂಭವಂತ ಇನ್ನು ಬಹುಶಃ ಅವೇನು ಪೂರ ಮಾತೃಬಿಡ್ದು ಒಂದು ಕೋಟಿ ಸಂಬಂಧದ ಸಂಕೀರ್ಣತೆ, ಕೌಟುಂಬಿಕ ಶಿಥಿಲತೆ, ಭಾವನೆದ ಯಾಂತ್ರಿಕತೆ, ಸಾಮಾಜಿಕ ಅಸಮಾನತೆ ಇನಿ ಬಹುಶಃ ನಂಗೆ ದೇವರು ಸರ್ವಸ್ವ ಕೊಡ್ತೇನೆ ಕಾಲ ಒಂದು ಇತ್ತನು ಶ್ರೀಮಂತಿಗೆ ಇತ್ತುಜಿ ಮುಲಿತ ಇಲ್ಲಡು ಅಂಬಿದ ನೆಲಟ್ಟು ಮಣ್ಣಿದ ಗೋಡಿಡು ನಮ್ಮ ಮಲ್ಲ ಸಂಸಾರ ಒಂಜದಿತ್ತಾನೆ ಬಡಪತಿತ್ತನು ಅಣ್ಣ ನೆಮ್ಮದಿತ್ತನು ಇನಿ ನಂಗೆ ಸ್ವಲ್ಪ ತೋಜಿ ಬರೋದುಂಡು ಶ್ರೀಮಂತಿಕೆದ ಬದುಕಿರ್ದು
ನೆಮ್ಮದಿದ ಬದುಕು ಶ್ರೀಮಂತ ತಂಬಿರ್ತದೆ ನಮಕ್ಕೇಂತ ಬಂದಲೆ ಅಂಚಾದು ಧರ್ಮದ ಬಿಗಿ ಕರ್ಮದ ಕಟ್ಟು ಭಕ್ತಿದ ಬಲ ನಿತ್ಯ ನೆಲೆ ಒಂದು ಬದುಕಿಗೆ ಪೂರಕವಾದ ಪತ್ರ ನಂಡ ಹಬ್ಬ ಅದಕ್ಕೆ ಬದುಕು ಭಾವಗೀತೆ ಅಪ್ಪನಿಗೆ ಇನಿ ಅಂಚಾದು ಜಾಸ್ತಿ ಪಾತ್ರೆ ಪೋಪುಜಿ ನನಾತು ಜನ ಪಾತ್ರೆ ಒಳ್ಳೆ ಹೊರತು ಕರೆಯುವುದು ದೇವನ್ನಾಗ ವರ್ಮ ಗಂಟೆಗೆ ಒಂದು ಕರ್ಫ್ಯೂ ಶುರು ಆಪನು ನನಗೆ ಒಣಸಾವಳು ಐತೆ ಬೇತಲ ವ್ಯವಸ್ಥೆ ಉಂಡು ಯಾನು ಪಂಪಿನಿ ಇತ್ತೆ ಸುಭಾಷ್ ರೆಕಾರ್ಡ್ ಬರೀ ಪೋರ್ಚಿ ಬೇತೆ ವ್ಯವಸ್ಥೆ ಬಣ್ಣಕ್ಕೆ ಒಂಚೂರು ಸೋಡಾದ ನೀರಿನ ವ್ಯವಸ್ಥೆ ಬರ್ ನಮ್ಮ ಸದಣ್ಣೆ ಮಲ್ದಿರು ಏನು ದೇಗಿಲಿತ್ತು ಬಂದ ಮನ್ನಾಗ ಸದಣ್ಣೆ ಓರ್ಲೆರ ಅಲ್ಪ ಗರ್ದು ಗಮ್ಮತ್ತು ಅವಡಾರಿ ಏತು ತಿನ್ಪಾಣ್ಲ ಹೆಜ್ಜಿ ಏತು ಉನ್ಪಾಣ್ಲ ಹೆಜ್ಜಿ ಅಂಚ ಇನಿ ಒಂಜಾತು ಕಟ್ಟದ ಕೋರಿಲ್ಲ ಮುಲ್ಪ ಕಟ್ಟದು ಐತ ವ್ಯವಸ್ಥೆ ಎಲ್ಲ ಮಾಡಿದ್ರು ಬಾರಿ ಶ್ರದ್ಧೆ ಬಗ್ಗೆ ಶ್ರಮ ಪೂರ ಕಾರ್ಯಕರ್ತರು ನಮ್ಮ ಮೆಂಬರ್ಸ್ನಾಗಲು ಆಗಲ್ಲ ಶ್ರಮ ಬಕ್ಕ ಶ್ರದ್ಧೆ ಕಾಣಿ ನಮ್ಮ ತೂಂದಲ್ಲ ನಿಜ ಪನ್ನೋಡು ನನಗೆ ಯಾನ್ ದಾಲ ಮಲ್ದಿಜ್ ಏನನ್ನು ಕಂದು ದಿಗಿಲ್ ಪಟ್ಟಡು ಕುಲಾದಿ ನಾತೆ ಅಂಚಾದು ಇನಿ ಬೊಕ್ಕಾರ ಬೇಗನ ಏನು ವಸ್ತು ಪಾತ್ರೆ ಉಂಡು ಅಂಡ ಇನಿ ಸಮಯ ಆಯ್ತು ಎಂಕಲ್ನ ಲೆಪ್ಪುಗೂ ಹೋಗ್ಕೊಡ್ದು ಇನಿ ಮಾತಾ ಬೋದಿರು ಏನು ಮಗ ಮಾತ್ರೆಗಳ ತರ ತಗ್ಗಾದ್ದು ಅಗಲಿಗೆ ಸೋಲು ಇತ್ತು ಸೊನ್ನೆ ಸಲ ಒಂದಲ್ಲೇ ಬಂದುಲೆ ಅಂಚಾಂಡ ಇನಿ ಮಾತೆರ್ಲ ಮುಲ್ಪ ಒಣಸು ಮಲ್ತದ್ದು ಜಾಗೃತಿ ಇಲ್ಲಾಗಬಹುದು ಬೊಕ್ಕ ನಮ್ಮ ಅಲ್ಪ ಸೇರ್ನಂಚಿದ ವ್ಯವಸ್ಥೆಯನ್ನು ಮಲ್ತೋನ್ಗ ಒಂದು ಯಾನು ಪೋಯಿನಾಲ್ ಪತ್ನಾಲ್ ಪನ್ಪಿನಿ ಒಂಜಿ ಪವಿತ್ರವಾದ ಪಲ್ಲಕ್ಕಿ ಒಂಜಿ ಸಂಸ್ಥೆ ಪನ್ನಾಗ ಒಂದು ಸಂಘ ಪನ್ನಾಗ ಒಂಜಿ ಪವಿತ್ರವಾದ ಪಲ್ಲಕ್ಕಿ ಅವೇನು ಇದ ಮುಟ್ಟ ಸದಣ್ಣೆ ತುಂಬುದೇರು ಇತ್ತ ನಮ್ಮ ಪುಗ್ಗೆಲ್ ದಿತ್ತೇರು ಒಂಜಿ ಸಂಸ್ಥೆ ಪನ್ನಾಗ ಒಂಜಿ ಪವಿತ್ರವೇನ ತೇರಿಗೆ ತೇರು ಓರಿ ವ್ಯಾಪಾರ ಸಾಧ್ಯ ಇಜ್ಜಿ ಪವಿತ್ರನಿಗೆ ಸಾರ್ಥಕಲ್ಲಜ್ಜಿ ಆ ಮಿತ್ತು ಕುದಿನ ದೇವರಿಗಳ ಸಮಾಧಾನ ಇಜ್ಜಿಗೆ ಅಂಚ ಈ ಒಂದು ಪವಿತ್ರವಾದ ತೇರುಗು ಕೈಯಾಸರೆ ಆಪಿನ ಕೆಲಸನು ನಾವು ಪೂರ ಸೇರಿದ ಮಲ್ಪಗ ಯಾನು ಪೋಯಿನಾಲ್ ಬತ್ನಲ್ಪ ಪನ್ಪಿನಿ ಇತ್ತೆ ವೇದಿಕೆ ಆಪಲ ನಮ್ಮ ಶ್ರೀಮಂತಿಕೆದ ಪ್ರದರ್ಶನ ವೇದಿಕೆ ಅವರ ಬಲ್ಲಿಗೆ ನಮ್ಮ ಹೃದಯ ಶ್ರೀಮಂತಿಕೆದ ಪ್ರದರ್ಶನ ವೇದಿಕೆ ಅವರಿಗೆ ನಮ್ಮ ಪೂರ ಸೇರಿದು ನಮ್ಮ ಇಲ್ಲ ಬೆರಿಟಿ ಅಲ್ಲ ನಮ್ಮ ಬಂಗದೋಗ್ಲಿತ್ತು ಎರಡ ಅಗಲೇ ಹಿಂಗೆ ಕೈಯಾಸರೆ ಆಣನಂದ ನಂಗೆ ಗೊತ್ತು ಜೊತೆ ರೇಪನ್ನಾಗ ಈ ಉಸಿರು ಯಾಪ ಉಂದು ನಮ್ಮ ಬಂಡ ನಂಗೆ ಗೊತ್ತು ಯಾನು ಬಹುಶಃ ಒಂದು 95% ಬಣ್ಸಂಗ ಬರೋ ಪೋತನೆ ಯಾನು ನಮ್ಮ ಕೊಪ್ಪ ತೀರ್ಥಹಳ್ಳಿ ಮುತ್ತಿನ ಕೊಪ್ಪ ಶೃಂಗೇರಿ ಅಂಚಿ ಪೋನಾಗ ನಮ್ಮ ಜನಕ್ಕಲು ಕೂಲಿಂಗಾನಿ ಮತ್ತೊಂದೊಲ್ಲೆ ಕಾರು ಪಾಟ್ರೆ ಮುಟ್ಟುಜ್ಜಿ ತುತ್ತು ಬಿದೆ ಪಿಜ್ಜಾಗಲಿ ಅಗಲ ಬಗ್ಗೆ ನಮ್ಮ ಚಿಂತನೆ ಮಾಡ್ಕೊಂಡು ಬಂದಿಲ್ಲ ನಮ್ಮ ಸಾಧ್ಯ ಉಂಟು ನಮ್ಗೆ ಶಕ್ತಿ ಕೊಡ್ತೀರ ಭಗವಂತೆ ಕಿಂಗೆ ಮಟ್ಟಡು ಎರಡು ಬಾಬಾ ಕೆಲಸ ಮಾಡ್ಬಾರೆ ಆಪಣ ಕಿಂಗೆ ಮಟ್ಟವೇನು ಮಲ್ತಂದ ಇನಿ ಅಂಚಿನ ಕೆಲಸ ಮಂತು ಸಾಧ್ಯ ಉಂಟು ಪನ್ನದು ಬೇಪನ್ನಾಗ ಪನ್ಪೇರು ಸಂಕಟಗ್ರಸ್ತರ ಸಮಾಧಾನದ ಎದುರು ರಾಜ್ಯ ವ್ಯಾಜ್ಯಗಳೆಲ್ಲವೂ ತ್ಯಾಜ್ಯವಾಗುವಂತೆ ವ್ಯಷ್ಟಿತೊಂದಿಗೆ ಸಮಷ್ಟಿತವು ಮೇಳೈಸಿ ಬಂದ ಎತ್ತರ ನಿಲುವು ನಮ್ಮದಾಗಬೇಕು ಹೋಮಾಗ್ನಿಯೊಂದು ಬಾನೆತ್ತರಕ್ಕೆ ಹಾರುವಂತೆ ಪುಣ್ಯನದಿ ಹರಿದು ಸಾಗರವನ್ನು ಸೇರುವಂತೆ ನಮ್ಮ ಬದುಕು ಮುಂದಡಿ ಇಡಬೇಕು ಅಂತೇಳಿ ಇಂಚ ನಮ್ಮ ಮಾತ ಸೇರ್ದು ನಮ್ಮ ಸಮಾಜೋಡು ಎರೆಗು ಬಂಗೊಂಡ ಅಗಲಿಗೂ ಆ ಕಣ್ಣೀರು ಹೊಚ್ಚನ ಕೆಲಸ ನಮ್ಮ ಪೂರ ಸೇರ್ದು ಮಲ್ಪಗ ಇನ್ನು ಬನ್ನೊಂದು ದೇಪನ್ನಾಗ ಬಂದ್ಬೇರುತ್ತೆ ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ತಿಳಿದು ನೋಡಯ್ಯ ಬದುಕಿನ ರೀತಿ ಬಿಡುವ ವಿಚಾರ ಮಾಡುವ ವಿಚಾರ ಸ್ಥಿರವಲ್ಲ ಈ ಸಂಸಾರ ಮರಳಿ ಬಂದ್ಬೇರು ಅಂಚೆ ಅದು ಒಂಜಿ ಅರ್ಥಪೂರ್ಣ ಬದುಕು ನಂಗೆ ಬರೋದು ಅಂಡ ಇಂಚಿನ ಎಡ್ಡೆ ಕೆಲಸ ಬಾವಡು ಪನ್ನೊಂದು ಮತ್ತೆ ಕೊಡೋರ ಈ ಬರಲು ಬರ್ತುಂಡು ಮಾತಾ ಬೋಧನೆಗೆ ಕಾಣೀರು ದಿಂಚಿ ಭಾರಿ ಖುಷಿ ಏನು ಬಂದಾಗ ಸ್ವಲ್ಪ ಅರಂಜವು ಪೊರಂಜವು ಜೋಕುಲು ಮಾತೆಲ್ಲ ಭಾರಿ ಶೋಕಡು ಎಂಜಾಯ್ ಮಾಡಿದರು ವಿಶೇಷವಾದ ಇನ್ನು ಮುಲ್ಕಿ ಸುಂದರ ಶೆಟ್ಟನ ಪುದಾಡು ಒಂಜಿ ಮುಲ್ಪ ರಸ್ತೆ ನಾಮಕರಣ ಚರಿತ್ರೆ ಬಂದ ಕಾರಣ ಈ ಪುಸ್ತಕ ಬಿಡುಗಡೆ ಆಗ್ತಾನೆ ಯಾನು ಕರ್ಣಕರಣ್ಣಗ ಕಾರಣ ಇಡೀ ತೊಂಡು ಭಾರಿ ದೇವನ ಆ ಒಂಜಿ ಸಾಧಕನ ಬಗ್ಗೆ ನಮ್ಮ ಮಾತೃ ಪೋಣಂದಂಡ ನಮ್ಮ ಆತ್ಮನ ಒಂಜಿ ಪಾಪಿಲಿ ಜಗತ್ತಿನ ಒಪ್ಪಯ್ಯರು ಈ ಸಮಾಜಕ್ಕೂ ದಿಕ್ಕು ದಿಶಾಂತಿನ ಸಂದರ್ಭಡು ಮುಲ್ಕಿ ಸುಂದರ ಶೆಟ್ಟು ಒಂಜಿ ಆತ್ ಇಲ್ಲಾಡು ಬಲ್ಪು ತೋಜದ್ನಾರು ಮುಲ್ಕಿ ಸುಂದರ ಶೆಟ್ಟು ಯಾನು ಎತ್ತೋ ಇಲ್ಲಾಡು ತೂತೆ ದೇವಿಯರ್ನ ಫೋಟೋದ ಬರೀಟು ಹಿಂಗೆ ಫೋಟೋ ಸುಂದರ ಶೆಟ್ಟನ್ನು ತೂತಿನ ತೂತಾನೆ ಅದನ್ನ ಕೆಲಸ ವರ್ಪಾನಿದ್ದು ಒಂದು ಕೆಲಸವನ್ನು ಸ್ವಲ್ಪ ಮಲ್ದೇರು ಅಂಜನೆ ಅಲ್ಪ ಮುಲ್ಕಿ ಸುಂದರ ಶೆಟ್ಟಿನ ಹಾಲ್ ಆತಂದು ಐಟು ಬತ್ತಿನ ಇನ್ಕ ಅವ್ನು ಮೊನ್ನೆ ಫಸ್ಟ್ ಟ್ರಸ್ಟ್ ಮೀಟಿಂಗ್ ಏನೋ ಒಂದು ಟ್ರಸ್ಟಿ ಮಲ್ದೇರು
ಮತ್ತಿನೇನು ಸುಧಾರಣೆ ಅಲ್ಪ ಲಕ್ಷ ರೂಪಾಯಿಯನ್ನು ನಮ್ಮ ಸಮಾಜದ ಪಾಪದಗಲು ಏರು ಉಲ್ಲೇರ ಅಗಲಿಗೆ ಕೊರಡು ಅದೇನು ಜೋಕಲ್ನ ವಿಶೇಷವಾದ ಎಜುಕೇಷನ್ ನಮ್ಮ ಕೊರಡು ಪಂಪಿನ ಚಿಂತನೆಯೆಲ್ಲ ಮನೆ ಅಲ್ಪ ಮಲ್ದದು ಐಕಾಸರದ್ದು ನನ್ನ ದುಂಬರ್ಪಿನ ಕಾಲೋಡು ಮಾತರಿ ಎರಡು ಉಂಡ ನಮ್ಮ ನಮಗ ನಮ್ಮ ಒಂಜಿ ಹಿಸ್ಟ್ರಿ ಅಂಚನೆ ಇತ್ತಿನೇ ದಾಂತಿನೇ ಕೊರ್ಪಿನ ಅಂಚಿದ ಒಂದು ಚರಿತ್ರೆ ನಮ್ಮ ಬಂಟ ಸಮಾಜ ಇತ್ತಿನ ಸರ್ ಅವಿಲ್ ಪೂರ ನಮ್ಮ ಸೇದ್ ಮಲ್ಪಕ ಬಂಡದು ಇನ್ನು ಎರಡು ಪಾತ್ರ ಮುಪ್ಪೆ ನಮಸ್ಕಾರ. ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಗುರುಕಾರ್ಯರ್ನ ಮದಿಪುಕೆಯಿಂದ ಕರಿನ ಒಂಬ ವರ್ಷದಿಂಚಿ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಎತೋ ಕಾರ್ಯಕ್ರಮಲ ಆತಂಡ ಎಲ್ಲಿಯ ಕಾರ್ಯಕ್ರಮ ಮಲ್ಲ ಕಾರ್ಯಕ್ರಮ ಅಂಡ ಒವ್ವೇ ಒಂಜಿ ಕಾರ್ಯಕ್ರಮ ಅನಗ ಸದಾನಂದ ಶೆಟ್ಟರ್ನ ಪಟ್ಟಿಡ್ ಸುರೂಟು ಆರ್ ಪನ್ಪಿನಿ ಐಕೊಂಜಿ ಗುರು ಬೋರ್ಡು ಒಂದು ಗುರು ಪಂಡರ್ನ ಅರುವದನ ಪ್ರಸ್ತಾಪ ಎಲ್ಲಿಯ ಕಾರ್ಯಕ್ರಮ ಅಂಡಲ ತಮ್ಮಲೆನ ಆ ಒಂಜಿ ಪ್ರೀತಿಗೆ ಕಟ್ಟಬೂಡ್ದು ಓಲಿತ್ತಿನಲ ಗುರು ಆ ಕಾರ್ಯಕ್ರಮದ ಉಪ್ಪುವೇರು ಇನಿಲ ಅಂಚೆನೆ ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟೆ ಕಡೆ ಕಾಂಡೆ ಪಾತೆರ ಬಂದಾಗ ಬಂದಿರಿ ನಾನು ಬಯ್ಯ ಪಾತೆರು ಅಂಚ ರಡ್ಡು ಪಾತೆರ ಗುರು ಕಿರಣರಿ ಅಧ್ಯಕ್ಷರನ್ನ ಸುರೇಶಣ್ಣ ಇನಿ ಅತಿಥಿದಾಯನ ದಿನಕರಣ್ಣ ಅಮರಣ್ಣ ಮಿತ್ತ ಚಾವಡಿ ಇರ್ತೀನಿ ಮಾತವಿನ್ನೆಲ್ಲ ಇಡೀ ಬತ್ತಿ ಸೇರಿದಿನ ಪೂರ ಎನ್ನಕ್ಲೆ ಎನ್ನ ಮೋಕೆದ ಸೊಲ್ಮೇಲು ಇನಿ ಮನಸ್ಸು ಖುಷಿ ಆಗ್ಬಂಡು ಒಂಜಿ ಕಾರಣ ಕಾಂಡೆ ಒಂಜಿ ಪುಸ್ತಕ ಬಿಡುಗಡೆ ಆಯ್ತಂದು ನಮ್ಮ ಸುಂದರಂ ಶೆಟ್ಟರ್ನ ರಸ್ತದ ವಿಷಯದ ಆ್ಯಕ್ಚುಲಿ ಖುಷಿಯಾಗಿ ಮಣ ಇಕ್ಕತ್ತು ಆಯ್ತಾ ಬಂಗಬತ್ತ ಆಯ್ತಾ ರೋಡ್ಗೆ ಬುದಾರ್ದಿತ್ತೇರು ಅವು ಎಂಚ ಏತು ಬಂಗಬತ್ತನಂದು ಒಂಜಿ ಡಾಕ್ಯುಮೆಂಟ್ ಮಲ್ತೇರು ಬಣ್ಣ ಕೆಲ ಸರ್ತಿ ಎಂಚಿನ ಹಾಕೊಂಡು ಬಣ್ಣ ನಂಗೆ ಸ್ವಾತಂತ್ರ್ಯ ತಿಕ್ಕಿನಾಗಪ್ಪಾಗ ಏರೇರು ಬೆಂತೇರು ಅಕಲ್ನ ಪುದರು ಪೂಜೆ ಬೊಕ್ಕ ಬೇತಕಲ್ಲು ಏರ್ ಕಿಟ್ ಐದು ಬೊಕ್ಕ ಹಿಸ್ಟ್ರಿ ಬೇರೆ ಎರಡು ಶುರು ಮಲ್ಪೇರು ಅವು ಎಂಕುಲು ಮಲ್ತೀನಿ ಹಿಸ್ಟ್ರಿ ಬೇರೆ ಎರಡು ಶುರು ಮಲ್ಪೇರು ಐಕೊಂಜಿ ಉತ್ತರ ಯಾಕೆಂದ್ರೆ ಎನ್ನಲೆ ಕೂಡ ಅವೊಂಜಿ ಭಾರಿ ಖುಷಿ ಆಯ್ನ ವಿಷಯ ಒಂಜಿ ಕುಡೊಂಜಿ ಆಫ್ಕೋರ್ಸ್ ಬಂಟರಿಗೆ ಐ ಥಿಂಕ್ ಬಂಟರೆ ಹಿಡ್ದು ಕುಡ್ಲ ತಕ್ಕಲಿ ಯಾನ್ ಬಜಿ ಒಂಜಿ ಕಮ್ಯುನಿಟಿಯಿಂದ ಮನ್ಪುಜಿ ಮಾತರೆಗ್ಲ ಆರ್ನ ಇಲ್ಲಡೆ ಪೋಂಡ ಬೇಲೆ ಜನ ಕಡಪುಜಿ SLC ಫೇಲ್ ಅಂಡ ಒಂಜಿ ಕೆಲಸ ಪಾಸ್ ಅಂಡ ಕುಡೊಂಜಿ ಕೆಲಸ ಎಂಕ್ಲ ಇಲ್ಲಡೆ ನೆವಲ್ ಪನ್ಪಿನಿ ಎನ್ನ ತಮ್ಮಲೆ ಕೃಷ್ಣನ್ ಶೆಟ್ರಿಗೆಲ್ಲ ಅಂಚೆನೆ ಐ ಥಿಂಕ್ ಏನ ದೊಡ್ಡ ಓದು ಕೆಲಸ ದೆಪ್ಪತ್ತು ಕೊಡ್ತೀನಿ ಏನ ಬೊಡದಿನ ಅಮ್ಮೇರ್ಲ ಅಂಚನೆ ಕೆಲಸ ತಿಕ್ಕಿದ್ದೀನಿ ಸೊ ಅರ್ನಡೆ ಪೋಂಡ ಕೆಲಸ ಒಂಜಿ ತಿಕ್ಕೊಂತುಂಡು ಆತ ಆಮೇಲೆ ಕುಡೊಂಜಿ ಕುಡ್ಲದ ಕೊಲೆ ಬ್ಯಾಂಕ್ ಐ ಥಿಂಕ್ ಸ್ಪೆಷಲಿಸ್ಟ್ ಇತ್ತೀನಿ ಕುಡ್ಲದ ಕೊಲೆ ಇದು ಸಿಂಡಿಕೇಟ್ ಔಡ್ ಕ್ಯಾಮ್ರಾ ಔಡ್ ಕಾರ್ಪೊರೇಷನ್ ಔಡ್ ಪೂರ ಮೇಜರ್ ಬ್ಯಾಂಕ್ಸ್ ಮುಲ್ಪದ ಆಯ್ತದೆ ಅಂಚಿನ ನಮ್ಮ ಕಮ್ಯುನಿಟಿ ಇಡ್ತಿನ ಮಲ್ಲ ವಿಷಯ ಅವು ಏರ್ಲ ಅಡ್ಡ ಬರ್ಪಿನ ಊಡ್ದಕೊಲ್ ಬಣ್ಣಕ್ಕೆ ಚಿಲ್ಲರೆ ಕೆಲಸ ಎನ್ನಲ್ಲಿ ಕೂಡು ಕೆಲವರು ಬನಂತೀರಿ ಜಾರು ಮುಲ್ಕಿದ್ದಾರೆ ಮುಲ್ಕಿದ ಮಲ್ಬೇಡ ರೂಡ್ ಒಂದು ಬನಂತೀರು ಪನ್ಪಿನ ಕುಲ್ ಏರ್ನ ಪುದಾರ್ದಿ ಊಡೊಂದಲ್ಲೇ ರಾಕುಲ್ ಈ ದೇಶದ ಕುಲಿಯತ್ತೆ ಸೊ ಒಂದೊಂಜಿ ಐದು ಬೊಕ್ಕ ನಮ್ಮ ಅಜಿತ್ ಅಣ್ಣಗೆ ಒಂಜಿ ಅವಾರ್ಡ್ ಕೊರಿಯರು ಅವಳ ಒಂಜಿ ಕೂಡ ಖುಷಿತ ವಿಷಯ ಬಣಗ ರೆಕಗ್ನೈಸ್ ಆಪಿನ ಫೀಲ್ಡ್ ಡಿಜನ್ ಇಟ್ಸ್ ಕಾಂಪಿಟೇಷನ್ ಲೈನ್ ಡಿಜನ್ ಐತೆ ಎಂಗಲ್ ಫಿಲ್ಮ್ ಉಡಲ್ಲ ಫಿಲ್ಮ್ ಅವಾರ್ಡ್ ಉಂಡು ಕೆಲವು ರಂಗೋಡು ಅವಾರ್ಡ್ ಇಚ್ಚಿ ಅಂಚಿನಕ್ಲೆ ಕೊರ್ನ ಬಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತೇರು ಸೊ ಕಾಂಡೆರ್ದು ಬಂದ್ಬಿಟ್ಟು ಯಾನ್ಲ ತೊಗೊಂದಿಲ್ಲ ಯಾನ್ ಮಸ್ಸಮ ಉಂಡು ಪಣಗ ಫುಲ್ ಕಾರ್ಯಕ್ರಮ ಯೂಶ್ವಲಿ ಅದು ಈ ಕಾರ್ಯಕ್ರಮ ಯೂಶ್ವಲಿ ಚಿತ್ತಣ್ಣನ ಒಟ್ಟೊಂದು ಚಿತ್ತಣ್ಣೆ ಇಂಟ್ರೆಸ್ಟ್ ಇತ್ತು ಸುರುಮಲ್ಲಿನ ಕಾರ್ಯಕ್ರಮ ಆರ್ನ ಉರುಡು ಆನಾಗದ ತಗೊಂಡು ಅಲ್ಪ ಮುಲ್ಪ ಬಂದು ಮಾತ ತೂಯರ ಒಂದುಜಿ ಇನಿ ಮೂಲು ಮಾತ ಪ್ರೋಗ್ರಾಮ್ಸ್ ಒಟ್ಟಿಗೆ ತೂಯರ ಒಂದುಂಡು ಯಾನ ಆ ಸಿಂಕ್ ಕಟ್ಟಿದ ಗೇಮ್ ಆವಡು ಆಡ್ದು ಕೈ ತಾರ ಇದಕ್ಕೂ ನಂಗೆ ಕೆಲವು ವರ್ಷ ಅಂಡು ಅಂದೆ ಒಂದು ಒಂಜಿ ಖುಷಿಯಾಗಿ ಎಂಕುಲ್ ತೂಗಿನ ಒಂಜಿ ಹುಡುಗಿ ಬಂದ್ಬಿನೋಣ ಮುಲ್ತ ಈತ ಜನ ಸೇರ್ದತ ಎನ್ನಲ್ಲಿ ಕೂಡ ನೆಕ್ಸ್ಟ್ ಟೈಮ್ ಜೋಕ್ಲೇನ್ಲೆ ತೊಂಬಾಡು ಜಾಸ್ತಿ ಪಣ ಇನಿಕ್ ಜೋಕುಲು ಕಂಪ್ಯೂಟರ್ ಬುಂಡ ಗೇಮ್ಸ್ಲಾದ ದೋಸ್ತಿ ಎಲ್ಲ ಗತ್ತೇಜಿ ಕಾಂಡೆ ಹೆಡ್ಫೋನ್ ಪಾಡ್ದು ಕುಲ್ಲುಂಡ ಎನ್ನ ಮಗೆಲ್ಲ ರಾತ್ರಿ 4 ಗಂಟೆ ಕಲ್ಕೊಂಡುಪ್ಪಿ ಇದು ಮಾಡ್ದು ದನ ಬೊಬ್ಬೆ ಪಾಡೊಂದುಪ್ಪಿ ನಿಖಲ ಇಲ್ಲಾಟ ಕೇಂದುಪ್ಪಾರದು ಸೊ 4 ಜನ ಒಟ್ಟಿಗೆ ಕೂಡುವಿಕೆಡು ಗೊಬ್ಬುನಾಗ ಊಲ ಇತ್ತೆ ಟೀಮ್ ಒಂಜಿ ಒಂದು ಪುಂಡು ಟಗ್ ಆಫ್ ವಾರ್ ಆವಡ್ ಎಂಕುಲು ಒಂಜಿಂದು ಪುಣದ ಗ್ರೂಪ್ಡ್ ಒಂಜಿ ಗ್ರೂಪ್ ತರ ಪುಂಡ ಒಂಜಿ ಆ್ಯಕ್ಚುಲಿ ನಮ್ಮ ಇತ್ತೆ ಈ ಜನ್ರೇಷನ್ ಅಂತ ಕಮ್ಮಿ ಒಂದುಂಡು ಇಂಚಿನ ಈ ನಮ್ಮ ಒಂದು ಏನು ಬಂಟೆರಂದತ್ ಮಾತ ತುಳು ನೋಡ್ದ ಮಾತೆರೆಲ್ಲ ಇಂಚಿನ ಅಲ್ಪ ಕೂಟಲು ಮಲ್ಪೋಡು ಮಿನಿದ ನಾನು ಇಂಚಿನ ಒಂಜಿ ಪಣಗ ನಿಜವಾದ ಬಂದ್ಪುಂಡ ನಮ್ಮ ಸಂಸ್ಕೃತಿನ ಅನ್ಪೀನಿ ಇಂಚಪ್ಪ ನಮ್ಮ ಸಂಸ್ಕೃತಿ
ಸಂಸ್ಕೃತಿ ಕಮ್ಮಿ ಒಂದು ನೆಕ್ಸ್ಟ್ ಜನ್ರೇಷನ್ ಬಂದ್ಪುಂಡ ಒಂಜಿ ಲ್ಯಾಂಗ್ವೇಜ್ಲ ಐದು ಬೊಕ್ಕ ನಮ್ಮ ಗೊಬ್ಬು ಇದೇ ನೆಲೆಕೊಡು ತಾರೆಯದ ಅವಡು ಕೋರಿಕಟ್ಟ ತೂತಿನ ಕೊಲ್ಲ ಕಮ್ಮಿ ಉಪ್ಪೇರು ಈ ಒಂಜತ್ ನೆನಪಂಡು ಚೆನ್ನನ ಮನೆ ಅವಡು ಗೋಲಿ ಆಟ ಅವಡು ಈ ಕಲ್ಲದ ಆಟ ಇನ್ನಿಗೆ ಕಾಂಡ ಬಂದಾಗ ಓ ಒಂದು ಎಲ್ಲಿಯಪ್ಪನ ನಮ್ಮ ತೂಪಿನ ಎಂಕುಲ್ನ ಗೊಬ್ಬು ಪಂಪಿನವು ಉಲ್ಲ ಹಿಡ್ದು ಉರ್ಕರ್ದು ಬರ್ಬಿಟ್ಟು ಅವು ನೆಕ್ಸ್ಟ್ ಜನ್ರೇಷನ್ಗಳ ಬರೋಡು ಪಣ ತೂದುಪ್ಪು ಜರಕಲು ಏಪಲ ಕಲ್ಚರ್ ಇತ್ತನ ನಮ್ಮವರಿಪಾಗೆ ಏನಲೆ ಕೂಡು ವರ್ಲ್ಡ್ ಇತ್ತೆ ಮೆಸೊಪೊಟೇಮಿಯನ್ ಸಿವಿಲೈಸೇಷನ್ ಅವಡು ಗ್ರೀಕ್ ಸಿವಿಲೈಸೇಷನ್ ಅವಡು ಪರ್ಷಾ ಅಂದಿತ್ತನು ಪರ್ಷಾ ವಾಸ್ ರಿಚ್ ಇನ್ ಕಲ್ಚರ್ ಒಂಜಿ 25 ವರ್ಷೋಡು ಪರ್ಷಾ ಪನ್ಪಿನ ವಿಷಯ ನಿಜ ಇರಾಕಾದ ಬೋದುತ್ತುಂಡು ಅಲ್ತ ಕಲ್ಚರ್ ಪೂರ ಸೈತೇ ಬೋದದು ಟೋಟಲ್ ಸೊ ಏಪ ಮುಟ್ಟ ಕಲ್ಚರ್ ಜೀವಂತವಾದ ಪುಣ ಆತ್ನ ನಮ್ಮ ಜೀವಂತವಾದಪ್ಪ ಸೊ ಭಾರತದ ಕಲ್ಚರ್ ಒಂಜಿ ಸ್ಟ್ರಾಂಗ್ ಇತ್ತಿನ ಇಟ್ಟು ಇನಿಕ್ ಮಾತಾ ದಾಳಿನ ಎದುರಿಸೋ ಒಂದು ಈ ಕಲ್ಚರ್ ನನ್ನೆಲ್ಲ ಒರಿದಂಡು ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ ಉನೇನು ಕೊರೋಡೋ ಪಣ ಹೆಚ್ಚಾದ ಮಾತಿರಲ್ಲ ನೆಕ್ಸ್ಟ್ ಜನ್ರೇಷನ್ ಪಣ ಜೋಕ್ಲನ್ ಕಲ್ಪದ ಕ್ಯಾನಡಾನ ಫಾರಿನ್ ಕಂಟ್ರಿಯ ಅವು ಬಿಡುದು ಆ್ಯಕ್ಚುಲಿ ಪೋಪಿನೇ ಕತ್ತು ಬಟ್ ನಮ್ಮ ಕಲ್ಚರ್ ಸ್ಟ್ರಾಂಗ್ ಆದಿತ್ತು ನಕಲು ಓಲಿತ್ತು ನಕಲು ಅಂಡ ನಮ್ಮ ಕುಲು ಆದ ಪೇರು ಸೊ ಇಂಚಿನೊಂಜಿ ಸ್ಟ್ರಾಂಗ್ ಕಾರ್ಯಕ್ರಮ ಒಂದು ವಾಟಿದ ಮೀಂದನ ಇಂಚಿನ ಮಸ್ತ್ ಕಾರ್ಯಕ್ರಮ ನನ್ನೆಲ್ಲ ಮಲ್ಪಾಡಿಗೆ ರೆಡ್ ಪಾತ್ರ ಮುಗಿದು ಥ್ಯಾಂಕ್ ಯು ಕಾರ್ಯಾಧ್ಯಕ್ಷೆ ದೇವಿ ಚರಣ್ ಶೆಟ್ಟಿ ಶಾಲ್ಪಾಡದ ಅವರಿಗೆ ಸ್ವಾಗತ ಕೊರ್ಪೇರು ಒಂದಲೆ ನಮ್ಮೊಟ್ಟಿಗೆ ಸಹಾಯಕ ಪೊಲೀಸ್ ಆಯುಕ್ತರು ACP ಮಂಗಳೂರು ದಕ್ಷಿಣ ವಿಭಾಗದ ದಿನಕರ ಶೆಟ್ಟುಳ್ಳೇರು ಆರು ಒಂದುವೇ ಗದ್ದೆ ಓಟದ ಪೂರ ಆ ಕಾರ್ಯಕ್ರಮ ಅನಾಗ ಆರ ಅಧಿಕಾರಿಯಾದ ಬತ್ತಿ ಕ್ರೀಡೆನೆ ವಾ ನಮ್ನೆಡೆ ಒಂಜಿ ಪೊಲೀಸ್ ಅಧಿಕಾರಿ ಆಸ್ವಾದನೆ ಮನ್ಪೊಲಿಯ ಆತ ಪ್ರೀತಿಡ್ ಆಸ್ವಾದನೆ ಮನ್ಲ ಅಂಚೆನೆ ಕಾರ್ಯಕ್ರಮನಾರು ತೂತೇರು ಅರ್ನ ಅಭಿಪ್ರಾಯನ ಕೇಂದ್ರ ಕಾರ್ಯಕ್ರಮಡು ನಮ್ಮ ಕುಟುಂಬದೊಟ್ಟಿಗೂ ಒಂತೆ ಹೊರತು ಸೇರೊಂದು ಕಲಪಿನೊಂಜಿ ಬಾರಿ ಮಲ್ಲ ಖುಷಿತ ವಿಚಾರ ಇನ್ನು ನಮ್ಮ ಸದಾನಂದ ಶೆಟ್ಟನ ಒಂಜಿ ನೇತೃತ್ವದ ಈ ಒಂಜಿ ನಮ್ಮ ಸಂಘಗೂ ಎನ್ನ ಆತ್ಮೀಯರಾಯಿ ನಂಚಿನ ಸುರೇಶ್ ಅಣ್ಣೆ ಅಧ್ಯಕ್ಷರಾದುಳ್ಳೇರು ಬಹುಶಃ ಒಂಜಿ ಬಾರಿ ಅಡ್ಡೆ ಕೆಲಸ ಪಂಡ ಸುರೇಶ್ ಅಣ್ಣೆ ಅಧ್ಯಕ್ಷರಾಗಿ ಬಕ್ಕ ಪಿರತೂಪಿನ ವಿಷಯ ಹೆಜ್ಜಿ ಪಂಡೆ ಅನ್ನೆನ್ವೆ ಹಿಂಗೆ ಕಾರಣ ಬಗ್ಗೆ ಮಸ್ತ್ ಆತ್ಮೀಯರಾಗಿ ನಂತರ ಮಸ್ತ್ ಗೊತ್ತುಂಡು ಆರ್ನ ಒಂಜಿ ಪಾತ್ರೆರೋಡು ಪ್ರಸ್ತಾಪ ಮಲ್ತೇರು ಬಳ್ಳಾರಿಡು ಒಂಜಿ ತೊಂದರೆ ಅನಗ ಪಾತೇರಿ ಪಂಡೆ ನಾರಿಗೆ ಬಹುಶಃ ಯಾನ್ ಪಾತೇರ್ ದಿನತ್ತು ಆ ಸಂದರ್ಭದ ಹಾರೇನು ಬೋಲುಲ್ಲೇ ಪಂಡೆ ನಾನು ನಾಡ್ದಿರು ಅವಳ ಎನ್ನ ಫೋನ್ ನಂಬರ್ ಹತ್ತೋ ಯಾವ್ದಾನ ಒಂಜಿ ಇಲ್ಲಡೆ ತಿನ್ನಕಲ್ನ ಫೋನ್ ನಂಬರ್ ಎಂಚ ಕಾಂಟ್ಯಾಕ್ಟ್ ಮಾಡ್ದಿರಂದು ಗೊತ್ತಿಜ್ಜಿ ಅಂಡಲ ಆತ ಒಂಜಿ ಮೋಕೆಡಿ ಏನಾರು ನಾಡದು ಪಾತೇರ್ದಿರು ಪಾತೇರ್ನ ಏಕೈಕ ವ್ಯಕ್ತಿ ಎನ್ನ ಇಲ್ಲದಕ್ಲೆಲ್ಲ ಪಾತೇರ್ದ ಆಯ್ತು ಟೈಮ್ ಬಹುಶಃ ಏನಾರೇನು ಮರಪರ ಸಾಧ್ಯ ಜಂಚಿನ ಒಂಜಿ ವ್ಯಕ್ತಿ ಬಕ್ಕಾರ್ ಮಲ್ಲ ವಾಗ್ಬಿ ಆರು ಪಾತೇರಿ ಬಕ್ಕ ಬಾಕಿದಕ್ಲೆ ಒಂಚೂರು ಪಾತೇರಿ ಬಂಗ ಬಹುಶಃ ಇನಿ ಸಮಯದ ಅಭಾವ ಉಂಟು ಜಾಸ್ತಿ ಪಾತೇರ್ದು ಜೇರಾರು ಅಂಡ್ ಆರ್ನ ಪಾತೆರ ಕೇಂದ್ರನೇ ಖುಷಿ ಸೊ ಪರ್ಲುದ ಪಾತೇರಿಯರು ನಮ್ಮ ಗುರುಕಿರನ್ನು ನಮ್ಮ ಒಂಜಿ ಸಮುದಾಯದ ಬೊಳ್ಳಿ ಆರ್ಲ ಬಾರಿ ಪೊರ್ಲುದ ಪಾತೇರಿಯರು ಬಹುಶಃ ಏನು ಬನ್ನಗನೆ ಎನ್ನ ಯೂನಿಫಾರ್ಮ್ ಗಾಡಿ ದಿವಂದೆ ಬೈದೇನ್ ಯಾಪ ಪಾಪೆಂದು ಗೊತ್ತಿಜ್ಜಿ ಅಂಚಿನ ಒಂಜಿ ಪರಿಸ್ಥಿತಿಗಳು ಉಲ್ಲ ಇಂಕ್ಲು ಕಾರ್ಯಕ್ರಮ ಪೋಪಿನೆಲ್ಲ ಬೊಡ್ಚಿ ಬಂದುಂಡು ಸುರೇಶನ್ನೆಲ್ಲ ಎತ್ತಿ ಪಕ್ಕ ಬರಂದೆ ಆಪು ಜಂಕು ಬಹುಶಃ ಸುಮಾರು ಕಾರ್ಯಕ್ರಮ ಲೆಪ್ಪನಾಗ ಪೋಪು ಜಂಕುಲು ಒಂಜಿ ಅಂಚಿನ ಪರಿಸ್ಥಿತಿ ಉಂಡಿದ್ದೆ ನಮ್ಮ ಬತ್ತಂಡಲ್ಲ ನಮ್ಮ ಪಾತ್ರೆನೂ ಇದೆ ಸಮುದಾಯದೊಟ್ಟಿಗೆ ಮಾತೆಲ್ಲ ಒಂಚಿ ಒಂತೆ ಬರ್ದು ಮದತ್ತದು ನಮ್ಮ ಸಮುದಾಯನೂ ಎಂಚೆ ಒರಿಪುನ್ನು ಪಂಪಿನ ನಮ್ಮ ಮತ್ತೆ ಗುರುಕಿರಣರ ಪಾತ್ರೆನೆಲ್ಲ ಬಾರಿ ಶೋಕ ಪಾತೇರಿರ ನಮ್ಮ ಸಮುದಾಯನೂ ನಮ್ಮ ಕಲ್ಚರ್ನು ಒರಿಪೊಡು ಪಂಡದು ಬಾರಿ ಮುಖ್ಯವಾಯಿನ ಒಂದು ವಿಚಾರ ಮರಿಯಲ್ಲದ ಈ ಒಂಜಿ ಮಿನದನ್ನ ಪಂಡ ಬಹುಶಃ ತುಂಬು ನಮ್ಮ ಬಡಪತ್ತುಡುಪ್ಪನಾಗ ಮುಲಿತೇಲಡುಪ್ಪನಾಗ ಪೂರ ಒಂಜಿ ಆಚರಣೆ ಮಲ್ತಿನ ರೀತಿಯೇ ಬೇತೆ ನಮ್ಮ ಸುರೇಶನ್ನೇ ಪನ್ಲೆಕ್ಕ ಆ ಒಂಜಿ ಪರಿಸ್ಥಿತಿ ಬೇತೈತೆ ನಮ್ಮ ಉಪ್ಪುನಾಗ ಕಷ್ಟ ಹೊಡಿತಿನ ದಿನ ಈ ಆಟಿ ತಿಂಗೋಲ್ ಪಣ್ಣಗ ಕಷ್ಟದ ದಿನ ಬರ್ಪಿನ ಬುಡ್ಚಿ ಪಣ್ಣದಿತ್ತಂಡು ನಂಗೆ ಕೆಂಚೆತ್ತನ ಪಣ್ಣಗ ನಾಗರ ಪಂಚಮಿ ಹಿಡಿದು ಪತ್ತನಾಜ ಮುಟ್ಟ ಪೂರ ಆಚರಣೆಲು ನಾಗರ ಪಂಚಮಿ ಆಂಡ್ ಚೌತಿ ಆಂಡ್ ಅಷ್ಟಮಿ ಆಂಡ್ ಇಂಚೆ ಬೆತೆ ಬೆತೆ ಕಾರ್ಯಕ್ರಮ ಬಕ್ಕ ಕೋಲ ನೇಮ ಉದ್ದೇ ಗಮ್ಮತ್ತುಡುಪ್ಪನಕ್ಕು ನಮ್ಮ ಒಂಜಿ ಸರ್ತಿ ಪತ್ತನಾಜೆ ಕರಿ ಬಕ್ಕ ಬರ್ಸ ಶುರು ಮಾಡ ಪೂರ ನಮ್ಮ ಬುಡ್ದು ಸಾಗುಳಿದ ಬೇಲೆಡು ಪೋಂದಿತ್ತಿನಕ್ಕು
ನಮ್ಮ ಕೃಷಿಕರು ನಮ್ಮ ಮೂಲತಃ ಕೃಷಿಕರು ಇತ್ತೆ ಬದಲಾತ ನಮ್ಮ ಯಾನ್ಲ ಇಲಾಖೆಗೆ ಬರ್ತದ ಸುಮಾರು ವರ್ಷದ ಬಗ್ಗೆ ಎಂಕಲ್ನ ಇಲ್ಲಡಿತ್ತಿನ ಎಂಕಲ್ನ ಕುಟುಂಬ ವಿಭಜನೆ ಅಂడి ಯಾನ್ ಜಾಯಿಂಟ್ ಫ್ಯಾಮಿಲಿ ಇಡಿತ್ತಿನ ಯಾನ್ ಹಿಂಗೈತ ಒಂಜಿ ಒಂಜಿ ರೀತಿ ಜಾಯಿಂಟ್ ಫ್ಯಾಮಿಲಿ ನಮ್ಮ ಒಂಜಿ ಜೀವನ ಪುಂಡ್ ಬಂಪಿನ ಮಸ್ತ್ ಅನುಭವ ಐತಿನಿ 30 ವರ್ಷ ಕರಿನೆಟ್ಲ ಐಟೆ ಇತ್ತೇನೆ ಅದು ಕರಿನೆಡ್ದು ಬಕ್ಕ ಬೇತಾಯ ಐತಿ ಏತು ನಮ್ಗೆ ಶ್ರೀಮಂತಿಗೆ ಬತ್ತು ಸುರೇಶನ್ನೇ ಪಣ್ಲೆಕ್ಕ ನಮಕ್ ಏತೊಂಜಿ ಐಟ್ ಕೆಲವೊಂಜಿ ನಮ್ಮ ಸಂಸ್ಕೃತಿನ ಕಳೆವನ್ನುವ ಪನ್ಪಿನ ನಂಗೆ ಗೊತ್ತಾವನುಂಡೈಟ್ ಬಹುಶಃ ಇನ್ನು ನಮ್ಮ ಊರುಡು ಬೊಡನತ್ ಕಾಸಾತನ್ ನಮ್ಮಡ ಇನಿ ಗುತ್ತುದ ಇಲ್ಲಲು ದುಂಬದಲ್ ಕಜ್ಜಿ ಬಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರು ಕೋಟಿ ಗಟ್ಲೆ ಖರ್ಚು ಮಲ್ತೊಂದು ಮಾತೆಲ್ಲ ತಗೊಂದುಲ್ಲ ಅಲ್ಪತ್ತಿನ ಒಂಜಿ ಆಚರಣೆ ಅವಡು ಆಯ್ತು ಒಂಜಿ ಇಲ್ಲದ ಒಕ್ಕೆಲ ಅವಡು ನಮ್ಮನ್ನು ಲೆಪ್ಪೇರು ಪೋಪ ಬಾರಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಹಾಕೊಂಡು ತೂನಾಗ ಬಾರಿ ಪೊರ್ಲು ಹಾಕೊಂಡು ಅವು ಕರಿದು 4 ದಿನನಾಗ ಇಲ್ಲಡ ಜೀವಕಲೆ ಇಚ್ಚಿ ಸೊ ಮಲ್ತಿನ ಖರ್ಚಿಡು ನಮ್ಮ ಜೀವಕಲೆ ತೋರೆ ಸಾಧ್ಯ ಇಚ್ಚಿ ಅವಳು ಜನ ಇತ್ತನ ಮಾತ್ರ ಐಕೊಂಜಿ ಜೀವ ಬರ್ತೀನಿ ಐತಲ್ಲ ಬೋಡೈನತ್ತ ಜನ ಇತ್ತಂಡ ಜೋಕುಲು ಪರಬೇರು ಜವಣೇರು ಮಾತೆರ್ಲ ಸೇರಂಡ ಒಂಜಿ ಜೀವ ಬರ್ಪಿನಿ ಅಂಡ ಮಲ್ಪರ ಸಾಧ್ಯ ಉಂಡ ಇನಿ ಬದಲಾತನ ಮಲ್ಪರ ಸಾಧ್ಯ ನಮ್ಮ ಓವೆಲ್ಲ ದೂರ ಆಪಜಿನಿ ಇನಿತ ಕಾಲಚಕ್ರ ಬದಲಾವಣೆಗೆ ಒಂದು ಪ್ರಕೃತಿದ ನಿಯಮ ಐಕ್ ತಕ್ಕ ನಮ್ಮ ಬದಲಾವಡಾಪುಣಿನಿ ಅಂಡ ಉಂದೆತ್ತ ನಡುಟು ನಮ್ಮ ಒರಿಪೋಡು ಖಂಡಿತವಾದ್ಲ ಒರಿಪೋಡಾಪುಣ್ ನಮ್ಮ ಬಹುಶಃ ನಮ್ಮ ಗುರು ಕಿರಣ್ ಬಂಡೆ ನಮ್ಮ ಜೋಕ್ಲಿಂದ ತೊಂಬರೋಡು ಬಂದು ಭಾರಿ ಅಡ್ಡೆ ಪಾಯಿಂಟ್ ಅವ ಯಾನು ಸುಮಾರು ಕಡೆ ಇಟ್ಕೊಂಡು ಅವೇನೇ ಪನ್ಪೇನ್ ಜೋಕ್ಲಿಂದ ತೊಂಬತ್ತನ ಮಾತ್ರ ಇನಿತ ನಂಗೆ ನಮ್ಮ ದುಂಬದ ಆಟಿದೆ ನಮ್ಮ ಇನಿ ಅಥವಾ ದುಂಬದ ಮರ್ಯಾದದ ಕಾರ್ಯಕ್ರಮ ಇಂಚು ನೋಡಿ ನಮ್ಮ ತೂವೊಂದುಲ್ಲ ದುಂಬ ನಮ್ಮ ಆ ರೀತಿ ಮಲ್ತೊಂದಿತ್ತ ದುಂಬ ಕಷ್ಟದ ಕಾಲ ಬರ್ಪಿನ ಬೊಡ್ಚಿಂದಿತ್ತಂಡ ಇನ್ನು ಇಷ್ಟೋಡವೇನು ನಮ್ಮ ಎದುಕೊನೊಂದುಲ್ಲ ಪನ್ನಗಿನಿ ನಮ್ಮ ಮತ್ತೆ ಎಡ್ಡೆ ಸ್ಥಿತಿ ತುಲ್ಲ ನಮ್ಮ ಅವೇನು ಎಂಚ ಆಚರಣೆ ಮಲ್ತೊಂದಿತ್ತೇರು ನಮ್ಮ ಇನಿ ಮಲ್ತೊಂದುಲ್ಲ ಕೆಲವರು ಪನ್ಪಿನ ನಕ್ಕುಳ್ಳೇರು ನಮ್ಮೆಟ್ಟು ಒಂಜಿ ಮಲ್ಲ ಸಮಸ್ಯೆ ಪನ್ನಾಗ ಪ್ರತಿಯೊಂದು ಎಕ್ಲ ದೂರ ನಕ್ಕುಳ್ಳೇರು ಟೀಕೆ ಮಲ್ಪ ನಕ್ಕುಳ್ಳೇರು ಯಾನು ಪಂಪಿ ನವೇನು ಮಲ್ಪಾರಿ ಬಾರಿ ಬಲ್ಲಿ ಮಕ್ಕಳಿಗೆ ಇನ್ನು ಗಮ್ಮತ್ತಪ್ಪ ಮಾತಾ ಸೇರಿದ ಗಮ್ಮತ್ತು ಮಲ್ತೊಂದುಳ್ಳೇರ ಒಂದು ಗಮ್ಮತ್ ಹತ್ತಿ ನಿತ ಪರಿಸ್ಥಿತಿ ಬದಲಾವಣೆ ನಮ್ಮ ತುಂಬದ ದಾದ ಇತ್ತಂಡು ಪಂಪಿನ ನೆನಪಂತೊನ್ನತ್ತೆ ಗಮ್ಮತ್ತು ಮಲ್ಪಾರಿ ಮೂಲೆ ಬತ್ತು ಮಲ್ಪೊಡು ಇಜ್ಜಿ ನಮ್ಮ ದುಂಬು ಗುತ್ತದ ಇಲ್ಲಡೆಂಚೆತ್ತನ ಇನ್ನು ನಂಗೆ ಒಂದೇ ಕುಟುಂಬ ನಮ್ಮ ಇನ್ನು ಮತ್ತೆಲ್ಲ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಮ್ಮ ಅದು ಪನ್ಲೆಕ್ಕ ದುಂಬದ ಗೊಬ್ಬಲು ಪುರ ಹಳ್ಳಿಡ್ ಗೊಬ್ಬರ ಸಾಧ್ಯ ಇದ್ದೀನಿ ಹಳ್ಳಿಡ್ ಜನನೇ ಇಜ್ಜಿ ಆ ಗೊಬ್ಬರ ನನ್ನ ಗೊಬ್ಬರ ಜನ ಇಜ್ಜಿ ಸುಮಾರು ಗೊಬ್ಬನ ಇನ್ನು ಮೂಲೆ ತೂಡಪ್ಪನು ಓಲು ತೂರ ಸಾಧ್ಯ ಉಂಡವಿನಿ ಅದು ಪಂಡೇರು ಕೋರ್ದಟ್ಟ ಇನ್ನು ಮೂಲು ತೋಪುನಿ ತಾರಾಯಿ ಕಟ್ಟುನ ಮೂಲು ತೋಪುನ ಒಂದು ಕೋರ್ದಟ್ಟ ಮಸ್ತ್ ಆಪುನಿ ಎಂಕ್ಲೆ ಮಲ್ಲ ಒಪ್ಪದ್ರಪ್ಪನ ತವ್ವಿ ಪರ್ಮಿಷನ್ ಕೊರ್ಲಿ ಸರ್ ಪಂಡಿದೆ ಅಂಡ್ ಅರೆ ಗೊತ್ತಿದ್ದಾವ ಕೆಲವು ಉಳ್ಳೈಡ್ ದಾಪಿನ ಅಂಚೆ ಉಂಡು ಅದು ಕೆಲವು ಬೋರ್ಡ್ ಹಾಕೊಂಡು ಕೋರಿದ ಕಟ್ಟ ಅಂಡು ಕುಡೊಂಜಾಂಡು ನಮ್ಮ ಜೀವನೋಡು ಬೈದಿನ ಕಂಬಳ ಕೋರಿದ ಕಟ್ಟ ಪ್ರತಿ ಒಂಜಿಲ್ಲ ಐಕೊಂಜಿ ಹಿನ್ನೆಲೆ ಉಂಡು ಅವಿನ ಎಡ್ಡೆ ರೀತಿ ಹಿಡಿತನ ಮಾತಲ್ಲ ಪೊರ್ಲೇವು ಮುಲ್ಪಲ ತುಂಬ ಕೋರ್ದ ಕಟ್ಟ ಸುಮಾರು ಸಮಸ್ಯೆ ಎತ್ತನ್ನು ಬಂಡೇರು ಬೇತಗಡೆ ಚಿತ್ತನ ನಿಲ್ಲಡಾನಾಗ ಏರೇರೋ ಬರಂದಿತ್ತೇರು ಸಮಸ್ಯೆ ಹಾಕೊಂಡು ಬಂದಿತ್ತೇರು ಅಂಡಿತ್ತ ಬದಲಾವಣೆ ಮಲ್ದೇರು ಪೊರ್ಲುಡ ಅವನು ನಂಚನೆ ಆವಡು ಸ್ವಂಚಾದ ನಮ್ಮ ಸಂಸ್ಕೃತಿ ಒರಿಯೋಡು ಉಂದಾಂಡ ನಮ್ಮ ದುಂಬುದೇನು ನಮ್ಮ ಜೋಕ್ಲೆಗ್ಲ ತೆರಿಪವಡು ಎಂದನೇ ಪಂಡಿಗೆ ಯಾನಿತ್ತೆನ್ನ ಮಗಲೇನೆಯನ್ನ ಅಲ್ಪ ಊರುಡು ಕಡಪಡಿಯ ಬಣ್ಸಂಗೋಗು ಅಲ್ಲೇ ದುಂಬದಾಲ ಗೊತ್ತಿಜಾಣ ನಮ್ಮ ಒಂಜಿ ಈ ಜಾತಿದ ಬಗ್ಗೆನೋ ಕುಡಂಜಿತ ಬಗ್ಗೆನೋ ಒಂಚೂರು ತಾಸ್ತಾರ ಜಾಸ್ತಿ ಅದು ಪನ್ಲೆಕ್ಕ ಜೋಕ್ಲಿತ್ತೆ 24 hours ಒಪ್ಪನೆ ಮೊಬೈಲ್ ಕಂಪ್ಯೂಟರ್ ನೆಟ್ ಓಪನ್ ಅದೇ ಪೋದಾಯ್ಬೇಕ ಒಂದ ಸಮಯ ಪೋಯ್ಬೇಕ ಸುಮಾರು ಚೇಂಜಸ್ ಏನ್ ಪಿದೇ ಒಲ್ಲ ಪೋಂಡ ಒಂಜಿ ಶಾಪಿಂಗ್ ಮಾಲ್ ಗಡೆ ಪೋಂಡ ಆ ಕೊಂಚ ನಮ್ಮಕ್ಲು ಅದು ಪುಡಿ ಅಮ್ಮ ಅನ್ಕೊಂಡು ಎಂಚ ಗೊತ್ತಾಣಿಕ್ಕೆ ಅದ್ರ ಕೈಟ್ ಒಡ್ಡಿಂಗಿಲ್ಲ ಉಂಡು ಒಂದು ಪಣ್ತು ಜನಮ್ಮ ಇಲ್ಲಾಡ ಪಣ್ತು ಜನ ಅದು ಬದಲಾವಣೆ ಒಂದು ನಮ್ಮ ಕಲ್ಪವನ ಒಂದು ಬಾಯ್ತ ಕೊಡು ತಿಕ್ಕುಜಿ ನನಗೆ ದುಂಬ ಇಲ್ಲಾಡ ನಮ್ಮ ಅಜ್ಜೋ ಮಾತೇರು ಹಿರಿಯರು ಪಣಂದಿರ್ತಾರೆ ಇನ್ನು ಪಣ್ಪುಜಿರವೇನು ಜೋಕ್ಲೆನ್ ತುಂಬತ್ತಂದ್ರೆ ಖಂಡಿತಕ್ಲೆ ಗೊತ್ತಾಪ ನಿನ್ನಿತ ಗುಬ್ಬೆಂಜಿನಪ್ಪ ನಂಗೆ ಮಾತ್ರ ಗೊತ್ತಾತ ನಮ್ಮ ಜೋಕ್ಲೆ ಗೊತ್ತಾತಜಿ ಅಕ್ಲೆ ಬಾರಿ ಖುಷಿ ಇಲ್ಲಡ್ ಕಿರಿಕಿರಿಜಿ ಅಪ್ಪೆಮ್ಮೆಜ್ಜಿರು ಇಲ್ಲದಕ್ಲು ಪೂರ ಅಂಚಿ ಪೋತಿರುವಲ್ಲ ಒಂಜಿ ದಿನ ನಾವು ಫುಲ್ ಗಮ್ಮತ್ತು ಮಲ್ಕೊಳ್ಳಿ ಎಂದು ಅಕ್ಲು ನನ್ನ ಮಲ್ಲಕ್ಲು ಆಯ್ಬೇಕು ಅಕ್ಲು ಎಂಚಿನ ಆಟಿ ತಿಂಗೋಲು ಬಂದಾಗ ಇಲ್ಲದಕ್ಲು ಪೂರ ಒಡೆಗೆ ಪೋಪಿರು ಎಂಚಿನ ಮಲ್ದೇನ ಗೊತ್ತಿಜ್ಜಿ ಅಕ್ಲೆಗೆ ನೆನಪು ನಾತಿ ಸೊಬೆನ ಬದಲಾವಣೆ ಮಲ್ಪಡು ನಮ್ಮ ಈ ತಿಂಗಳು ನಮ್ಮ ಸುಮಾರು ಐನಂಚಿನ ಬೇತೆ ಬೇತೆ ರೀತಿಯ ಒಂಜಿ ಆಚರಣೆ ಮಲ್ಪುವ ನಮ್ಮ ವರ್ಷೋಡು ಒಂಜಿ 11 ತಿಂಗಳು ದೇವರನ್ನ ಪೂರ ಆಚರಣೆ ಮಲ್ತಂದಂಡ ಒಂಜಿ ತಿಂಗಳು ಬಿಡ್ಪು ಒಂಚೂರು ದೂರ ದೀಪವೇನು ಆಟಿ ತಿಂಗಳು ಕುಲೆಕುಲ್ನ ಬಗ್ಗೆ ನಂಗೆ ಜಾಸ್ತಿ ಆಚರಣೆ ಕುಲೆತ ಮದ್ಮೇನೋ ಅದನ್ನ ಆಟಿಗೆ ಬಳಸೋಣ ಒಂಚಿನ ಪೂರ ಕಾರ್ಯಕ್ರಮ ಮಲ್ಪೋ ನಮ್ಮ ಸೊ ಒಂದು ನಮ್ಮ ಒಂದೆಟ್ಟು ಸಂಪ್ರದಾಯಡು ಬತ್ತಿನಂಚಿನ ಒಂಜಿ ಕಾರ್ಯಕ್ರಮಗಳು ಸೊ ನೆಟ್ಟು ಬೇತೆ ಬೇತೆ ರೀತಿದ ಔಷಧಿಲ ಪರ್ಪ ಆಟಿದ ಕಷಾಯ ಒಂದು ಪುರ ಪರ್ಪ ಸೊಂಚನೆ ಅಂತ ಒಂಜಿ ಮುರಣೆ ಒಂಚಿನ ಒಂಜಿ ಘಟನೆ ಉಂಡಪ್ಪ ಹಿಂಗಾನಾಗ ಯಾನು ಡ್ಯೂಟಿ ಅದು ಬೈಯಾಡ್ ಬತ್ತೆ ಇಲ್ಲಾಡ್ ಬತ್ತದ ಟಾಯ್ಲೆಟ್ ಪೋಯ ಯೂರಿನ್ ಪಾಸ್ ಮಲ್ತದ್ದು ಬರ್ಪೆ ಯೂರಿನ್ ತುನಗ ರೆಡ್ ಕಲರ್ ಆತನ ಕೆಂಪು ಹೆಂಗೆ ಪೋಡಿಗೆ
ಎತ್ತದ ಮನದಾನಿ ಕಾಂಡೆ ಕೂಡ ಪೋದು ಯೂರಿನ್ ಪಾಸ್ ಮಾಡ್ತಾನೆ ಕೂಡ ಕೆಂಪು ಕಲರ್ ಉಂಡು. ಡಾಕ್ಟ್ರಿಗೆ ಫೋನ್ ಮಾಡ್ತೇನೆ ಅದನ್ನು ಸಮಸ್ಯೆ ಆತನ ಬಂತು ಅಂತ ಪೋಡಿಗೆ ಡಾಕ್ಟ್ರಿಗೆ ಫೋನ್ ಮಾಡ್ಕೊಂಡಾಗ ಮಧ್ಯಾಹ್ನ 3 ಗಂಟೆಗೆ ಬಲ್ಲ ಬಂಡೆ KMCಗೆ ಮಧ್ಯಾಹ್ನ ಪೋದು ಪೂರ ಟೆಸ್ಟ್ ಮಾಡ್ತೀರು ಬ್ಲಡ್ ಪೋದು ಕೊಡ್ಕೊಂಡಿರು ಕೊಡುವಂತೆ ಪೋಡಿಗೆ ಇತ್ತದ ಪೂರ ಸರಿ ಜಪ್ಪ ಹಿಂಗೆ ಮಾತ್ರ ದಾಲ ಬೆತ್ತದಲ್ಲ ಪ್ರಾಬ್ಲಮ್ ತೋಜಿಜಿ ಒಂಜಿ ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್ ಮಲ್ಪುಗ ಬಕ್ಕ ಒಂಜಿ ಯೂರಿನ್ ಟೆಸ್ಟ್ ಮಲ್ಪುಗ ಬಕ್ಕ ತೂಕ ಬಂದಿರು ಸರಿ ಬಂಡು ಬಕ್ಕ ಕಡಪುಡಿ ಇರ್ತಿತ್ತು ಒಂಜಿ ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್ ಮಲ್ಪು ಒಂಜಿ ಡಾಕ್ಟ್ರ್ ಇರ್ತಾರೆ ಪೊಂಜು ಕೆಲಸ ಎಲ್ಲ ಮಣಿಪಂದೆ ಕೊಲ್ದು ಮಲ್ಪುಜಾರಪ್ಪು ಯಾಕಂದ್ರೆ ಬಾಯಿ ಬಂದ ಅಪ್ಪನ ಕಮ್ಮಿ ಅತ್ತ ಒಂಜಿ ಸಹಜವಾಯಿನ ಆ ಪೊಂಜು ಪಾತಾರ ಶುರು ಮಾಡ್ತೀರ ಡಾಕ್ಟ್ರ್ ಸರ್ ಇದು ಬೋಲುಲ್ಲರು ಎಂಚಿನ ಮಲ್ಪನು ಇರೇ ಒಲ್ಪ ಬೇನೆ ಉಂಡು ಬಂದಿರು ಇಡೀ ಅಲ್ಪ ಅಲ್ಪ ಮಲ್ಪ ದಾಲ ಉರಿ ಪಡಿಕೆ ಉಂಡು ಅವಳು ದಾಲಜ್ಜಿ ಬಂಡೇನು ಮತ್ತೆ ಇರು ಕೋಟೆ ದಾದ ತಿಂದಾರು ಬಂಡೇನೆ ಅದ ಬಟ್ ದಾದ ತಿಂತೆಂದು ಯೋಚನೆ ಮಲ್ತಿದ್ದೇನೆ ಕೋಟೆ ದಾದ ತಿಂದೇನು ಮೇರ್ನ ಪುರುಷೋತ್ತಮ ಬಂಡರ್ಲನ್ನ ಅಟ್ಟನೇಡು ಕೋಟೆ ಆಟಿದ ಒಣ ಸಿತ್ತನು ಬಂಡೆ ಆಟಿದ ಒಣ ಸಣ್ಣ ಒಂಚೂರು ಚಾನ್ಸ್ ಉಂಡು ಮಾರ್ರೆ ಬಂಡೆ ಅತಿ ಆಟಿದ ಒಣ ಹೊಸತ್ತು ಪುಟಿನ ಇಂಚಿ ತಿನ್ನೊಂದಿಲ್ಲ ದಾಲಾತ ಜಂಕಿ ಬಂಡೆ ಅವ್ಳು ಎಂಚಿನ ಪುರ ತಿಂದರು ಗೆಂಡಿರು ಎಂಚಿನ ತಿಂದರಿಗೆ ಏನು ಎಂಚಿನ ತಿದ್ದು ಜರ್ಕೇನ್ಲಿ ಅವೆಲ್ಲ ಪಣೋಳಿಯ ಬಂಡೆ ನಾವು ಐಟಮ್ ಇತ್ತು ಲೆಕ್ಕನೇ 14 ಐಟಮ್ ಇತ್ತು ನಂದು ಅಲ್ತು ಬಕ್ಕ ಅವನಿಗೆ ಏನು ನೆಡ್ದು ಬಕ್ಕ ಅಂದ ಐಟದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮುಲ್ತೇಟ್ ಈ ಕೂರು ಕೂಡ ಒಂಜಿ ಅಕ್ಲೊಂಜಿ ಮರ್ದು ಮಲ್ಪೇರು ಐಟಂತೆ ಪ್ರಾಬ್ಲಮ್ ಉಂಡು ಬಂದಿರು ಅದು ಡಾಕ್ಟ್ರಿಗೆ ಎಂಚ ಫ್ಲಾಶ್ ಆಂಡ ಗೊತ್ತಿಜ್ಜಿ ತೂರೆ ಪೊನ್ನ ಹೆಂಗೆ ಕಾನಿಯರು ಒಂಜಿ ಕೂರು ದಕ್ಕಲ್ಗಂತ ಒಂಜಿ ಅಲ್ತ ಮರ್ದು ಅಂತ ಕೊಡ್ತೇರು ಒಂಜಿ ನಮ್ಮ ಮೆತ್ತದ ಗಂಜಿ ಮಲ್ಪ ಅಂಚಿನ ಒಂಚೂರು ಗಂಜಿ ಬಾರಿ ಟೇಸ್ಟ್ ಇತ್ತಂದ ಮೆತ್ತು ದಪ್ಪ ದಪ್ಪ ನೆಯ್ಯಿ ಪಾಡ್ದಿರ್ತಾರೆ ಮಂಜೋಳು ಇತ್ತಂದು ACP ಅಥವಾ ಜಾಸ್ತಿ ನೆಯ್ಯಿ ಪಾಡ್ದಿರಿಂದ ಎಣ್ಣೆಯನ್ನು ಕೊರಿಯರು ತಿಂದೆ ಪೂರಾಂಡು ಅದು ಪೂರ ಸ್ಕ್ಯಾನಿಂಗ್ ಮತ್ತೆ ದಾಲ ಪ್ರಾಬ್ಲಮ್ ಇಜ್ಜತ್ತೆ ಬಂದಿರಿ ಹೊಲ ಮರ್ದಡ ಅದಕ್ಕೂ ಬಂದಿರಾರು ಅದನ್ನು ಬಕ್ಕ 6 ಡಾಕ್ಟ್ರೆಲ್ಲ ಬತ್ತೀರಿ ಕೊಡೊಂಜಿ ಡಾಕ್ಟ್ರ್ ಬತ್ತು ಇರು ದಾಲ ಪ್ರಾಬ್ಲಮ್ ಇಜ್ಜಿ ಯೂರಿನ್ ಟೆಸ್ಟ್ ಮಾತ್ರ ಐಟ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಂದಿರಿ ಒಂದು ಬಕ್ಕ ನಾ ಇಂದೆರಡು ಕೇಂಡೇನು ಅವು ಮರ್ದು ಕೊಡ್ತೀನಿ ಎರಡು ಅತ್ತೀರು ಮರ್ದು ಕೊಡ್ತಾರತ್ತ ಮರ ದಾಲ ಐಟು ಸಮಸ್ಯೆ ಉಂಡು ಅಂದ ಅವು ಐಕ್ ಇರಾಗ ನೆಯ್ಯಿ ಪೂರ ಜಾಸ್ತಿ ಪಾಡ್ದು ಕೊಡ್ತದೆ ನಾನು ACP ಕೊಡ್ತೀನಿ ತೋರಪನ್ನ ಹಾಕ್ಲೈಟ್ ಭಾರಿ ಚುಟಿಗೆ ಭಾರಿ ಸ್ಟ್ರಾಂಗ್ ಒಂಜಿ ಮರ್ದು ಐಕೆ ಹತ್ರ ನೆಯ್ಯಿ ಪಾಡ್ತೀನಿ ಐಕೆ ಅಂಡ್ ಐಟ್ ದಾದ ಪ್ರಾಬ್ಲಮ್ ಉಂಡು ಐಟ್ ಬರುವಂತೆ ಭಾರಿ ಹೀಟ್ ಆಪುಂಡು ಒಂಚೂರು ಒಂದು ಚೇಂಜ್ ಆಪುಂಡು ಬಂಡೇರಿ ಕಲರ್ ಪೂರ ಏನು ಬಂಡೆ ಇರಕ್ಕೆ ದುಂದೆ ಬಂಡದಾನೆ ಸಣ್ಣಿ ಮಾರ್ಯಾರ ಬಂಡೇನು ಇರ್ನ ಈತ್ ಮರ್ದು ಗಲ್ಪ 750 ರೂಪಾಯಿ ಖರ್ಚಾನು ಬಂಡೇನು ಬಿಲ್ KMC ಅವು ಡಾಕ್ಟ್ರ್ ಪರಿಚಯ ಯಾರನ್ನ ಬಿಲ್ಲು ಬಿಡಿಯಿರಿ ಆ್ಯಕ್ಚುಲಿ ಇನ್ನೊಂದು 2,000 ಅಥವಾ ಅದನ್ನು ಸೊ ಈ ರೀತಿ ಕೆಲವು ಸರ್ತಿ ಆಪಿನಲ್ಲಿ ಉಂಡು ಒಂಜಿ ಎಲ್ಲೇ ಘಟನೆ ಒಂದು ಆಯ್ನ ಸೊ ಅಂಚಾದ ಈ ಒಂಜಿ ಸಂದರ್ಭ ನಮ್ಮ ಪೂರ ಒಟ್ಟಿಗೆ ಸೇರ್ದು ಬಹುಶಃ ಒಂದು ಆಚರಣೆ ಭಾರಿ ಪೊರಳು ಮತ್ತು ನಿಗೊಳೊಟ್ಟಿಗೂ ಈ ಆಚರಣೆ ಭಾಗವಹಿಸರ್ಲ ಖುಷಿ ಅಂಡ್ ನನ್ನ ತಿಂಚಿನ ಕಾರ್ಯಕ್ರಮ ಅವಡು ಕೆಲವೊಂಜಿ ಕಾರ್ಯಕ್ರಮ ತೂನಗ ಈ ಬಲ್ಲೊಯ್ಪುನವಡು ಕರದರ್ಪುನವಡು ಭಾರಿ ಒಂಜಿ ಆಸಕ್ತಿ ನಿಕಲು ಭಾಗವಹಿಸೊಂದಿತ್ತರು ಜವಣಿಯರು ಭಾರಿ ಇಂಟ್ರೆಸ್ಟ್ ಇತ್ತೇರು ಲೇಡೀಸ್ ಎಲ್ಲ ಬುಡ್ತುಜೀರು ಭಾರಿ ಟಫ್ ಇತ್ತಂಡು ತುಯರೆ ಭಾರಿ ಖುಷಿ ಅಂಡ್ ನಮ್ಮ ಮಕ್ಕಳು ಎಂದನ್ನಿಟ್ಟು ಏರು ಸೋತಿನ ಗೆಂದಿನ ಪಂಪಿನ ಪ್ರಶ್ನೆನೇ ಇಜ್ಜಿ ಗೆಂದಿನ ನಮ್ಮ ಮಕ್ಕಳು ಎಂದೇ ಲೆಕ್ಕ ಅಂಚಾದುಪ್ಪುನಾಗ ಬೇಜಾರು ಮಲ್ಪನ ವಿಷಯ ನೆಜ್ಜಿ ನೆಟ್ಟು ನಮ್ಮ ಕೂಡ್ದು ಇಂಚಿನಲ್ಲ ಇಂಚೆ ಕಂಟಿನ್ಯೂ ಮಲ್ಪುಗ ನನ ತಿಂಚಿನ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುಗ ನಿಕಲಿಗೆ ಮಾತಾರಿಗ್ಲ ಕೊಲ್ಮೇಲೆ ಪಂಡದನ್ನ ಎರಡು ಪಾತ್ರ ನಮಗೆ ನಮಸ್ಕಾರ ಬಹುಮಾನನೆ ಕೊರ್ಪೇರು ಅದೃಷ್ಟ ರಾಣಿ ಸರಿತಾ ಜಪ್ಪು ಬಂಟ್ರ ಸಂಘ ಜಯಂತಣ್ಣೆ ಬಹುಮಾನ ಕೊರ್ಪೇರು ಅದೃಷ್ಟ ರಾಣಿ ಅವು ಚೀಟಿ ದೆಪ್ಪುನ ಅಂಚಿನ ಸ್ಪರ್ಧೆ ಅಂಚನೆ ಲಕ್ಕಿ ಚೇರ್ ತುಷಾರ್ ಶೆಟ್ಟಿ ಕಾವೂರು ಮ್ಯೂಸಿಕ್ ಪಾಡ್ರೆಜ್ಜಿ ತಾಟಿ ಬೊಟ್ಟು ಮಾತ್ರ ಬೇಗ ಜಯರಾಜ್ ಹೆಗ್ಡೆ ಬಹುಮಾನ ಕೊರ್ಪೇರು ಅಂಚನೆ SMS ಪ್ರಶ್ನೆ ಕೇಂದ್ರಿತ್ತು SMS ಕಡಪುಟ್ಲೆ ಬಂಡದು ಗಣೇಶ್ ಮಲ್ಲಿ ಅರ್ನ ಗೋಲಿದ ಸಂಖ್ಯೆ ಐತೆ ಮಂಗಳಾ ಶೆಟ್ಟಿ ಕಾವೂರು ಬಂಡ್ ಸಂಘ ವಾಸ್ತವ ಶೆಟ್ರೆ ಬಹುಮಾನ ಕೊರ್ಪೇರು ಚೆನ್ನೆ ಮನೆಟ್ಟು ಒಟ್ಟು ಏತೆ ಗುರ್ಗುಂಜಿಲು ಉಂಡು ಸಮ ಉತ್ತರ ರೇಖಾ ಜಪ್ಪು ಬಂಟ್ರ ಸಂಘ ದಿನಕರ್ ಶೆಟ್ರೆ ಬಹುಮಾನ ಕೊರ್ಪೇರು ಸದಾನಂದ ಶೆಟ್ರಿನ ಪುಟ್ಟು ದಿನ SMS ಮನ್ಪುಲಿಂದ ಬಂದಿತ್ತ ಆಜ್ಞಾ ಕಂಕನಾಡಿ ಬಂಟ್ರ ಸಂಘ ಆಜ್ಞಾ ಅಂತ ಬೇಗ ಬರೋಡು ಈ ನಾಮನು ಸದಾನಂದ ಶೆಟ್ಟಿ ಕೊರ್ಪೇರು ಕರದರ್ಪುನ ಸ್ಪರ್ಧೆಡೆ ಪ್ರಥಮ
ಜನಿತಾ ಜಪ್ಪು ಬಂಟ್ರ ಸಂಘ ಗುರುಕಿರಣ್. ಪೂರ್ಣಿಮಾ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ ದ್ವಿತೀಯ. ಪೂರ್ಣಿಮಾ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ ದಾನೆ ಬೇಜಾಡುಲ್ಲಾರನ್ನು ತಾಟಿ ಬೊಟ್ಟಿಜಾರು. ಅದೇ ಬಾರಿ ಪೊರ್ಲುಡು ಬಲ್ಲು ಒಯ್ದೇರು 4 ಟೀಮುಲು ಇತ್ತಂಡು ಐಟ್ ಪ್ರಥಮ ಚಂದ್ರಿಕಾ ಬೊಕ್ಕ ತಂಡದಕಲು ಪೂರ ಬಲೆ ಇತ್ತ ದೋರಾವಡು ಚಾಟಿ ಮ್ಯೂಸಿಕ್ ಪಾಡ್ಲೆ. ಚಂದ್ರಿಕಾ ಬೊಕ್ಕ ತಂಡ ಒರ್ಬ ಜನ ಒರ್ಬ ಬೋಲೆ. ಗುರು ಕಿರಣ್ ಬಹುಮಾನ ಕೊಡ್ತಾರೆ. ಎನ್ಮನ 2, 4, 6, 2, 4 ಒಂಜಿ ತಾಟಿ ಬೊಟ್ಲೆ ದಂಬು ಕಟ್ಟಿದು ಒಯ್ತೇರು ಅಲ್ಲ ಯಾರು ಹುಷಾರುಳ್ಳೇರು ಎದುರುಡು ಉಂತಿದಿನಾರು ಯಾರಿಗೆ ತಾಟಿ ಬೊಟ್ಲೆ ಏತು ದಮ್ಮುಂಡು ಗೊತ್ತಾಂಡರ್ನ ಯಾಯ್ಜಿ ತಾಟಿ ಯಾಯ್ಜಿ. ರಡ್ನೇ ಇನಾಮು ನಯನಾ ಬೊಕ್ಕ ತಂಡ. ನೆಟ್ಟೆ ಮಾತ ಬಂಟ್ರ ಸಂಘದಕ್ಕಲು ಬೆರಕೆ ಅದುಲ್ಲೇರು ಒಂಜೊಂಜೆ ತಂಡದಕ್ಕಲು ಅತ್ತು ತಾಟಿ. ಅಮರಣ್ಣ ಬಹುಮಾನ ಕೊರ್ಲೆ. ಅಮರಣ್ಣ ತಾಟಿ. ನಯನಾ ಬೊಕ್ಕ ತಂಡ ಮಹಿಳಾ ವಿಭಾಗದ ದ್ವಿತೀಯ ಬಹುಮಾನ. ಅವು ಅಲ್ಲೇ ಒಂದು ಫೇಸ್ಬುಕ್ ಕೂಡ ಬರಬಾಡಲಿ. ರಾಜಗೋಪಾಲ್ ರೈಕ್ಲೆ ನಮಗೆ ಟೀಮ್ದ ಕ್ಯಾಪ್ಟನ್. ಪ್ರಥಮ ಬಹುಮಾನ ಬಲೆ ಬೇಗ ಬಲೆ ಫಾಸ್ಟ್ ತಾಟಿ ಬಟ್ಲೆ ವಸಂತ ಶೆಟ್ರೆ ಒರ್ಬ ಎನ್ಮ ಒರ್ಬ ಜನ ಆ ಗ್ರೂಪ್ ಫೋಟೋ ಕುಂತುಲೆ ಅವರ ವೇದಿಕೆದ ಗಣ್ಯರ್ನ ಕುಲ್ಲ ಲಕ್ಕದುಂತುವೇರು ಜವಣೇರ್ ಪುರ ಎದುರುಡು ಕುಲ್ಲೆ ಬಹುಮಾನದ ತಂದು ಎದುರುಡು ಕುಲ್ಲೆ ದೇವಿ ಚರಣ್ ಶೆಟ್ರೆ. ಜೋರು ತಾಟಿ ಬೊಟ್ಲೆ ನಲ್ಲ ಸಚಿನ್ ರೈ ಬೊಕ್ಕ ತಂಡ ಬಲ್ಲು ವೈಪು ನೆಟ್ಟೆ ಬಲೆ ಬೇಗ. ಸುನೀಲ್ ಶೆಟ್ಟಿ ಒಂಜಿ ಗ್ರೂಪ್ ಫೋಟೋಗೂ ವೇದಿಕೆ ದಕ್ಕುವರ ಲಕ್ಕದುಂತುವೇರು ಆಂಡ್ ವೇದಿಕೆ ದಕ್ಕುವರ ಲಕ್ಕದುಂತುದು ಎದುರು ಕುಲ್ದಿನಕಲು ತಾಟಿ ಬೊಟ್ಟುದು. ಸುನೀಲ್ ಬೊಕ್ಕ ತಂಡಗೆ ಅಭಿನಂದನೆ ಕೊಡ್ತೇವೆ. ಫೋಟೋಗ್ರಾಫರ್ ನಕಲು ವಿಡಿಯೋಗ್ರಾಫರ್ ನಕಲು ತಯಾರುಳ್ಳೇರು. ಜೋಕ್ಲೆನ ತಂಡ ಪ್ರಥಮ ಬಹುಮಾನ ಅಮೋಘ ಆರ್ ಶೆಟ್ಟಿ ಬೊಕ್ಕ ತಂಡ. ಜೋಕ್ಲು ಬೇಗ ಬರೋಡು ಮತ್ತೊಂದು ಬರೋಡು. ಉಳಿದೊಟ್ಟು ರವೀಂದ್ರಣ್ಣೆ ಬಹುಮಾನ ಕೊಡ್ತೇವೆ. ಅರ್ನ ಮಗಕ್ಕೆ ಅಮೋಘ್ ರವೀಂದ್ರನಾಥ್ ಶೆಟ್ಟಿ ರವೀಂದ್ರ ಶೆಟ್ಟಿನ ಮಗೆ ಒಂದು ತಾಟಿ ಬೊಟ್ಲೆ ಕ್ಯಾಪ್ಟನ್. CS ಬಂಡಾರ್ಲೆನ ಇನಾಮು. ಜೋಕ್ಲು ನೆತ್ತನ್ನಕಲು ಇಂಚು ಬಲೆ ಕುಲ್ಲೆ. ವೇದಿಕೆದ ಬಿನ್ನೇರವರ ಲಕ್ಕದೆ
ತಾಟಿ ಪಟ್ಟುಗ ಅಮೋಘ ಆರ್ ಶೆಟ್ಟಿ. ಈ ಟೀಮ್ ದಕ್ಕಲು ಬೊಕ್ಕೊಂಜಿ ಟೀಮಗು ಸೆಕೆಂಡ್ ಪ್ರೈಸ್ ದಿಕ್ಕು ಲೆಕ್ಕ ಮಲ್ದೇರು ಅಂಚಾದ ಆ ಟೀಮ್ ದಕ್ಕುಲ್ಲ ಬರುಡು. ನಿಧಿತಾ ಬೊಕ್ಕ ತಂಡ ಸೆಕೆಂಡ್ ಪ್ರೈಸ್ ನಿಧಿತಾ ಬೇಗ ಪಾರ್ಬಲೆ ಅವಳ ಜೊತೆ ನಿಂಚು ಬಲೆ. ನೇಮರಾಜ ರೈಕುಲು ಅಂಚನೆ ದಯಾನಂದ್ ಶೆಟ್ರ್ ಕಟ್ಪಾಡಿ. ತಾಟಿ ಬಟ್ಲೆ ಎಸ್ ತಾರಾಯಿ ಪೆರೆಪಿನ ಸ್ಪರ್ಧೆ ಆಂಜೋಲೆಗ್ಲ ತಾರಾಯಿ ಪೆರೆ ಆಪುಂಡು. ಜಯರಾಮ್ ಶೆಟ್ಟಿ ಜಪ್ಪಿನ ಮೊಗರು ಸುರುತ್ತ ಇನಾಮು. ದ್ವಿತೀಯ ಬಹುಮಾನ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಎಲ್ಲೆಡ್ ದಿಂಚಿ ಇಲ್ಲಡ್ ತಾರಾಯಿ ಪೆರೆ ಉನ್ನಕುಲೆ. ದಯಾನಂದ್ ಶೆಟ್ಟಿ ಬಹುಮಾನ ಕೊಡ್ತೇವೆ. ತೃತೀಯ ಬಹುಮಾನ ಜಪ್ಪು ಬಂಟ್ರ ಸಂಘದ ಜಗದೀಶ್ ರೈ ಜಪ್ಪಿನ ಮೊಗರಗು ರಡ್ಡು ಪೋತುಂಡು. ಜಗದೀಶ್ ರೈಕುಲು. ಮಹಿಳೆಯರ ವಿಭಾಗ ಪ್ರಥಮ ರೇಖಾ ನಾಯಕ್ ವಿಜಯಲಕ್ಷ್ಮಿ ಶೆಟ್ಟಿ ಎದುರುಬಲೆ ವಿಜಯ ಆಂಟಿ. ರೇಖಾ ನಾಯಕ್ ಪ್ರಥಮ, ಆಶಾ ಜೆ ರೈ ದ್ವಿತೀಯ, ಗೀತಾ ಬಿ ಶೆಟ್ಟಿ ತೃತೀಯ. ಬಲೆ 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 ರೇಖಾ ನಾಯಕ್, ಆಶಾ ಜೆ ರೈ ಜಪ್ಪು ಬಂಟ್ರ ಸಂಘ, ಗೀತಾ ಬಿ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ. ಈರುಳ್ಳಿ ಕೊಚ್ಚಿನ ಸ್ಪರ್ಧೆದ ತುರುತ ಇನಾಮು ಜನಿತಾ ಶೆಟ್ಟಿ ದ್ವಿತೀಯ, ರೇಖಾ ಶೆಟ್ಟಿ. ರಾಜ್ಕುಮಾರ್ ಬಲೆ ಜನಿತಾ ಶೆಟ್ಟಿ ಪ್ರಥಮ, ರೇಖಾ ಶೆಟ್ಟಿ ದ್ವಿತೀಯ. ತಾರಾಯಿ ಕುಟ್ಟುನ ಸ್ಪರ್ಧೆಡೆ ಪ್ರಥಮ ಪ್ರಶಾಂತಿ ಶೆಟ್ಟಿ ನಾಗೇಶ್ ಶೆಟ್ಟಿ ಬಲೆ ಕಂಕನಾಡಿ ವಲಯ ಬಂಟ ಸಂಘದ ಅಧ್ಯಕ್ಷರು. ಮೇರೆಗೊಂಜಿ ಜೋರು ತಾಟಿ ಬಟ್ಲೆ ಮೇರ್ನ ಒಂಜಿ ತಾರಾಯಿ ಅವ್ ಮೂಲೆ ಎದ್ದೊಂದಿನ ತಾರಾಯಿ 50 ರೂಪಾಯಿ ಕೊಡ್ತು 7 ಸಲ ಕಾದಿದ್ದುಂಡು. ಆ ತಾರಾಯಿ ಪಾರಾದಿನ ಆರೆ ಪ್ರಶಾಂತ್ ಶೆಟ್ಟಿ, ದ್ವಿತೀಯ ಮಮತಾ ತಾರ್ನಾ ಶೆಟ್ಟಿ. ಅರ್ನ ತಾರಾಯಿ 7 ಸಲ ಕಾದಿದ್ದುಂಡು ಆಜಿ ಸಲ. ಆ ಕೇರಿಗೆ ಪ್ರಶಾಂತಿ ಅರ್ನ ತಾರಾಯಿ ಮೆರ್ನ ತಾರಾಯಿನ ದರ್ತವಾಡ ಎದುರ್ತದೆ. ಸಂಗೀತ ಕುರ್ಚಿ ಬಹುಮಾನ ವಿತರಣೆ ಸತ್ಯಪ್ರಕಾಶ್ ಮಲ್ಪೇರು. ದಿಶಾ ಶೆಟ್ಟಿ ಪ್ರಥಮ, ಖುಷಿ ಶೆಟ್ಟಿ ದ್ವಿತೀಯ. ಸಂಗೀತ ಕುರ್ಚಿ ಸತ್ಯಪ್ರಕಾಶ್ ಜಪ್ಪಿನ ಮಗರು ಸತ್ಯಪ್ರಸಾದ್. ದಿಶಾ ಶೆಟ್ಟಿ ಪ್ರಥಮ, ಖುಷಿ ಶೆಟ್ಟಿ ದ್ವಿತೀಯ. ಬಾಲ್ ಪಾಸ್ ಪ್ರಥಮ ಕರುಣಾಕರ್ ಶೆಟ್ಟಿ, ದ್ವಿತೀಯ ಪ್ರಭಾಕರ್ ಶೆಟ್ಟಿ. ಕಾರ್ತಿಕ್ ಮಂಜೇಶ್ವರ ವಲಯದ ಕಾರ್ಯಂತೇರು ಬಹುಮಾನ ಕೊಡ್ತೇವೆ. ಕರುಣಾಕರ್ ಶೆಟ್ಟಿ ಪ್ರಥಮ, ದ್ವಿತೀಯ ಪ್ರಭಾಕರ್ ಶೆಟ್ಟಿ ಜಪ್ಪು ಬಂಟ್ರ ಸಂಘ. ನೆಕ್ಸ್ಟ್ ಸದಾನಂದ ಶೆಟ್ಟಿ ಬಹುಮಾನ ಕೊಡ್ತೇವೆ. ಅಕ್ಷರ ಪರಿಜ್ಞಾನ ಶಶಿಕಲಾ ಚೌಟ ಬೊಕ್ಕ ಹರಿಣಿ ಶೆಟ್ಟಿ ಕಾವೂರು ಬಂಟ್ ಸಂಘ. ದೇವಿ ಚರಣ್ ಶೆಟ್ಟಿ ಬಹುಮಾನ ಕೊಡ್ತೇವೆ. ಬಲೆ ಶಶಿಕಲಾ ಚೌಟ ಪ್ರಥಮ, ಶಶಿಕಲಾ ಚೌಟ ಬೊಕ್ಕ ಹರಿಣಿ ಶೆಟ್ಟಿ ಒಟ್ಟಿಗೆ ಜೊತೆಯಾದ. ಸಂಗೀತ ಕುರ್ಚಿ ಸುಚೇತಾ ಶೆಟ್ಟಿ ಪ್ರಥಮ, ಗೀತಾ ಶೆಟ್ಟಿ ದ್ವಿತೀಯ. ಬಲೆ ಸುರೇಶ್ ಅಣ್ಣ ಬಹುಮಾನ ಕೊಟ್ಟುಬಿಟ್ಟೆ. ಸುಚೇತಾ ಶೆಟ್ಟಿ ಪ್ರಥಮ, ಗೀತಾ ಶೆಟ್ಟಿ ದ್ವಿತೀಯ.
ಬಂದರೆ ಸದಾನಂದ ಶೆಟ್ಟಿ ಏಪಲ ಪನ್ರೆಂಡು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ನಮ್ಮ ಮಾತ ಎಂಸಿನ ಕುಲ್ಲ ಉಲ್ಲೇರಿಂದ ಅಂತಾರಾಷ್ಟ್ರೀಯ ಖ್ಯಾತಿದ ಇರುವೇರು ಯುವ ಎಂಸಿಲು ಸಾಯಿಲ್ ರೈ ಬೊಕ್ಕ ನಿತೇಶ್ ಶೆಟ್ಟಿ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲು ಮಲ್ತು ಕೊಡ್ತೇವೆ. ಸಾಯಿಲ್ ರೈ ವೇದಿಕೆ ಬರೋಡು. ಸದಾನಂದ ಶೆಟ್ಟಿ ಬೇಗ ಸಾಯಿಲ್ ರೈ, ನಿತೇಶ್ ಶೆಟ್ಟಿ ಎಕ್ಕಾರ್, ಅಂಚನೆ ನಿಖಿಲ್ ಶೆಟ್ಟಿ ಬಲೆ ನಿಖಿಲ್ ಶೆಟ್ಟಿಲ ಯುವ ನಿರೂಪಕೆ ಸಾಯಿಲ್ ರೈನ ಶಿಷ್ಯೆ ಆಂಡ್ ಎಕಡೆ ದಿಂಚಿ ಕೋರಿ ಬುಲ್ತೊಂದುಂಡು ಏನಲ್ಲೇ ಪೂಜಾರ ಅಂದೆ ಕೋರಿ ಎದುರುಗನ್ಲೆ ಅವರ ಕೋರಿನ್ಲ ಕನ್ಲೆ ಇನ್ನಿತ ಕೂಟಡು ಅತಿ ಹಿರಿಯರು ಜಯರಾಮ್ ಹೆಗ್ಡೇರ್ ಆಯ್ಕೆ ಮಲ್ಪೇರು. ಕೋರಿ ಸೋಡ್ತಿ ಒಂದು 7 ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಬಲೆ ರಾಮಚಂದ್ರ ಆಳ್ವೇರು ಬಲೆ ಅವರ ವೇದಿಕೆ ಬಲೆ ರಾಮಚಂದ್ರ ಆಳ್ವೇರು ನೆತ್ತ ರೂವಾರಿಲು ನಿತೇಶ್ ಶೆಟ್ಟಿ ಎಕ್ಕಾರ್ಗೆ 10,000 ರೂಪಾಯಿ ಮೌಲ್ಯದ ಕೋರಿ ಬಜಿ 100 ರೂಪಾಯಿಗೆ ತಿಕ್ಕಿಂಡು ಆ ಟಿಕೆಟ್ ರಮನಾಥ್ ರೈಕುಲು ಚೀಟಿ ಎತ್ತುಗೋರ್ನಿಗೆ ಬೋನಸ್ ಮಲ್ತೊಂದಿತ್ತಿ ಲೆಕ್ಕನೆ ಧನ್ಯವಾದ ಸಮರ್ಪಣೆ ಅಪ್ಪುಡು. 1 ನಿಮಿಷ ಟೈಮ್ ಅಲ್ತದೆ. ಅಧ್ಯಕ್ಷರನ ಭಾಷಣ ಆರಂಡು ಲಕ್ಕೊರ್ಚಿ ಕುಲ್ಲೆ ಮಸ್ತ ಮಸರದ ಕುಲು ಅಂಚನೆ ಧನ್ಯವಾದ ಒಂಜಿ ಧನ್ಯವಾದಗಳು ಮಾತಿರ್ಲ ನಮ್ಮ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಸದಾನಂದ ಶೆಟ್ಟಿಗೆ ಒಂಜಿ ತಾಟಿ ಬಟ್ಟದೊಂಜಿ ಅಭಿನಂದನೆ ಕೊರ್ಲೆ. ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ಪರೆ ನಂಗೆ ಮಾರ್ಗದರ್ಶನ ಮಲ್ದಿನಾರು. ಧನ್ಯವಾದ ಸಮರ್ಪಣೆ ನಿತೇಶ್ ಶೆಟ್ಟಿ ಎಕ್ಕಾರ್. ಓಕೆ, ಜೋಕಲ್ನ ವಿಭಾಗ ಬಾಂಬೆಯಿಂದ ಸಿಟಿ ಒಂಜಿ ಆಕೇರಿದ ಬಹುಮಾನ ಬರಿದಂಡು ಪ್ರಣೀತ್ ಬೊಕ್ಕ ತುಷಾಲ್ ವೇದಿಕೆ ಬರೋಡು 2 ಜನ. ದಯಮಲ್ತು ಮಾತೇರ್ಲ ಕಾರ್ಯಕ್ರಮದ ಅಕೇರಿಡ್ಲ 1 ನಿಮಿಷ ಮಾತೇರ್ಲ ಮುಲ್ಪ ಕೆಬೆಕೊರ್ದು ಕೇನೋಡು ಕಾರ್ಯಕ್ರಮದ ಅಕೇರಿ ಧನ್ಯವಾದ ದುಂಬ ಒಂಜಿ ಮಾಹಿತಿ ನಿಕಲ ಮಾತೇರ್ನ ತುಂಬ ದಿಕ್ಕ ದೇವರ ಹೆಚ್ಚೆ ಪಡೆಪೆ ಒರಿ ಕಾರ್ಯಕ್ರಮ ನಿರೂಪಕೆ ಆದ ಚಿತ್ರನಟೆ ಆದ ಅಂಚೆನೆ ಯಶಸ್ಸು ದತ್ತ ಉಪ್ಪುನಂಚಿತ್ತಿನ ಎಂಕಲ ಮಾತೇರಲ್ಲ ಮಿತ್ರೆ ರೂಪೇಶ್ ಶೆಟ್ಟಿ ಬಿಗ್ ಬಾಸ್ ಸೀಸನ್ ಈ ಸರ್ತಿದ ಸೀಸನ್ಗೆ ನಮ್ಮ ಕುಡ್ಲದ ಸೈಡ್ ಹಿಡಿದ ಆಯ್ಕೆ ಆಯ್ತೆ ಅಂಚಾದ ನಮ್ಮ ಒಂಜಿ ಅಮೂಲ್ಯವಾದ ಅಂಚಿತ್ತಿನ ಜವಾಬ್ದಾರಿ ಉಂಟು ದಾದ ಒಂದು ಕೇಂಡ ಒಂದು OTT ಪ್ಲಾಟ್ಫಾರ್ಮ್ ಊಟುಡು ಪ್ರಸಾರ ಆಪುಂಡು ಅಂಚಾದ ನೆಕ್ಕೆ ನಮ್ಮ ವೋಟಿಂಗ್ ಎಲಿಮಿನೇಷನ್ ರೌಂಡ್ಗೆ ಬತ್ತೆಂದ ಅಂಡ ಕೆಲವೊಂದು ಸರ್ತಿ ದಿನಕ್ಕೂ 10 ಸರ್ತಿ ಓಟ್ ಮಲ್ಪರ್ಲುಂಡು ಅಂಚ ಅದು ಮಾತೇರ್ಲ ನೀನು ಊಟನ್ನು ಡೌನ್ಲೋಡ್ ಮಾಡ್ಕೊಡು ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಆಯ್ತೊಟ್ಟಿಗೆ ನಮ್ಮ ಊರ್ದ ಪ್ರತಿಭೆ ಒಂಜಿ ಪೆರ್ಮೆದ ತುಳುವೆ ಐಡ್ಲ ಕೈತಲ್ದ ಆದಂದು ಬಣ್ಣ ನಮ್ಮ ಮಾತೇರ್ನ ಒಂಜಿ ಪೆರ್ಮೆದ ಬಂಟೆ ಅಂಚ ಅದು ಹಾಗೆ ಬೆರಿಬೊಟ್ಟದು ಸಾಕಾರ ಕೊರ್ಪನ ಅಂಚಿತನ ಪ್ರಯತ್ನ ನಮ್ಮ ಮಾತೇರ್ಲ ಮಲ್ಪಗ ಅಂದು ಬಣ್ಣದು ಈ ಮೂಲಕ ನಿಕಳ ಮಾತೇಳ ನಾನು ವಿನಂತಿನ ಮಲ್ತೊಂದಿಲ್ಲ ಆಯ್ತೊಟ್ಟಿಗೆ ಸಭಾ ಸಂಪ್ರದಾಯದ ಅಂಚನೆ ವೇದಿಕಡತನ ಚಿತ್ರ ನಮ್ಮ ಸ್ಥಾಪಕಾಧ್ಯಕ್ಷರು ಶ್ರೀ ಸದಾನಂದ ಶೆಟ್ಟಿ ಅಂಚಿನ ಅಧ್ಯಕ್ಷರು ಗುರ್ಮೆ ಸುರೇಶ್ ಶೆಟ್ಟನ ಸಹಿತವಾದ ವೇದಿಕೆಡತನ ಅಂಚಿನ ಮಾತೆರೆಗಳ ತೆರೆತಗ್ಗಾದ ಒಂಜೇ ಪಾತೆರಡು ಸೊಲ್ಮೆನ ಸಂದಾಯತ ಮಲ್ಪನೆತ್ತ ಒಟ್ಟಿಗೆ ಈ ಸಭಾ ವೇದಿಕೆಯನ್ನು ಮುಗಿತಲ ಮಲ್ತೊಂದಿಲ್ಲ.